ನಮಸ್ಕಾರ. ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣದ ತುಳುವನೆಲ ಕಾಲಿ ದೈವದೇವರನ ಆರಾಧನೆಡೆ ಪುಗರ್ತೆ ಪಡೆಯಿನತ್ತು ಅವೇತೋ ಲಲಿತ ಕಲೆಗಳು ಸಂಪನ್ನಾಯಿನಂಚತ್ತನ ನೆಲ. ಈ ನೆಲತ ಲಲಿತ ಕಲೆಕಲ್ನ ಮುಖೇನ ಈ ನೆಲತ ಶಕ್ತಿ ತತ್ವಳೇನು ಜಗತ್ತಿಗೆ ಪರಡವನಂಚತ್ತನ ಕೆಲಸ ಈ ನೆಲತ ಕಲಾವಿದರು ಮಲ್ತಿದ್ದಾರೆ. ಐಟ್ಲ ಮೆನ್ಕುನಂಚಿತ್ತನ ಕ್ಷೇತ್ರಗಳು ಯಕ್ಷಗಾನ ఒక ರಂಗಭೂಮಿ ಅಂಚಿತ್ತಿನ ಯಕ್ಷಗಾನ ఒక ರಂಗಭೂಮಿದ ಕ್ಷೇತ್ರಗಳು ಒಂಜಾತ್ ತನ್ನ ಬದುಕನೆ ಗಂಧದೋಪಾದಿಡು ತರತಿನಂಚಿತ್ತನ ಕಲಾವಿದರನ ಬಗೆಟ್ಟು ಅಕಲ್ನ ಜೀವನ ಮೌಲ್ಯದ ಬಗೆಟ್ಟು ಜೀವನ ಯಾನದ ಬಗೆಟ್ಟು ನಮ್ಮ ಮಾತ ಪೊರ್ಲು ಪೊಲಿಗೆಡ ದಾಖಲೆ ಮಲ್ತದು ದುಂಬುದ ಪೀಳಿಗೆಗೆ ಎತ್ತವನ ಮುಖೇನ ಆನಿ ಈ ರಂಗಭೂಮಿ ಅತ್ತಂಡ ಯಕ್ಷಗಾನ ಇಂಚ ಇತ್ತುಂಡು ಇತ್ತೆ ಇಂಚ ನಡತೊಂದುಂಡು ನನ್ನ ಎಂಚ ಇಪ್ಪೊಡು ಪಣಪುನಂಚಿತ್ತಿನ ಒಂಜಿ ಚಿಂತನೆಗೆ ಒಂಜಿ ತುಳಿಪುಗು ಅವಕಾಶ ಕಲ್ಪಿಸವನಲ್ಕ ಆ ಮುಖೇನ ದುಂಬುದ ಪೀಳಿಗೆಗೆ ಸರಿಯಾಯಿನಂಚಿತ್ತನ ಸ್ಪಷ್ಟವಾಯಿನಂಚಿತ್ತನ ದಿಗ್ದರ್ಶನ ಕೊರ್ಪಿನ ಮುಖೇನ ಸರಕಾರದ ಮಟ್ಟುಡು ಒಂದು ದಾಖಲಾವಡು ಪಣಪುನಂಚಿತ್ತಿನ ಮಲ್ಲ ಆಸೆಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕಟ್ಟಿನಂಚಿತ್ತಿನ ಪೊರ್ಲಕಂಠದ ದಾಖಲೀಕರಣದ ಕಾರ್ಯಕ್ರಮ ತುಳುನಾಡ ಯಕ್ಷರಂಗ ಕಲಾವಿದರು ಅಂಚಿತ್ತಿನ ಈ ಪೊರ್ಲಕಂಠದ ಯಕ್ಷರಂಗ ಕಲಾವಿದರು ಪಣಪುನಂಚಿತ್ತಿನ ದಾಖಲೀಕರಣಡು ನಮ್ಮ ಯಕ್ಷಗಾನದ ಕ್ಷೇತ್ರದ ಒಂಜಿ ಪ್ರಖ್ಯಾತ ಹಾಸ್ಯ ನಟೆ ಆತ ಮಾತ್ರ ತಂದೆ ಇಡೀ ಯಕ್ಷರಂಗದ ಸರ್ವಾಂಗೀಣ ಅನುಭವ ಇತ್ತಿನಂಚೆತ್ತಿನ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನಂಚೆತ್ತಿನ ಬಾಕಿ ಪ್ರಶಸ್ತಿಲೇನು ಪೂರ ಲೆಕ್ಕ ಇಜ್ಜಂದಿನಾತ್ ಪಡೆಯಿನಂಚೆತ್ತಿನ ಹೃದಯವಂತ ಸುಸಂಸ್ಕೃತ ಕಲಾವಿದೆ ಆಯಿನಂಚೆತ್ತಿನ ಗೌರವಾನ್ವಿತ ಸೀತಾರಾಮ್ ಕುಮಾರ್ ಕಟೀಲ್ ಇನಿತ ನಮ್ಮ ಈ ಕಾರ್ಯಕ್ರಮಗೂ ಬಿನ್ನೆರಾದ ಬೈದರು ಅರೇನು ನಮ್ಮ ಅರ್ತಿಪೀಡ್ತಿಡು ಮೋಕೆಡಿ ಎತ್ಕೊನಗ ಸೀತಾರಾಮಣ್ಣ ಉಡಲದಿಂಜಿನ ಸೊಲ್ಮೇಲು ತುಳುನಾಡದ ಮಾತಾ ವೀಕ್ಷಕರಿಗೂ ಯಾನ್ ನಮಸ್ಕಾರ ಸೀತಾರಾಮಣ್ಣ ಈ ಜಗತ್ತು ಬಾರಿ ವಿಶಾಲ ಆಯಿನ ಒಂದು ಪಣಪೇರು. ಈ ಜಗತ್ತಡು ರಾತ್ರಿ ಪಗೆಲು ಸುಖ ದುಃಖ ಕಷ್ಟ ನಷ್ಟ ಒಂದು ಒಂಜಿ ಪಾವಳಿದ ರಡ್ಡು ಮೋನೆ ಎತ್ತಿನಲ್ಕ ಒಂಜಿ ಮೋನೆದ ರಡ್ಡು ಕಣ್ಣಿತ್ತಿನಲ್ಕ ಅಂಚೆನೆ ನಮಕ್ ಬದುಕುಡೊಂದು ಸರ್ವೇ ಸಾಮಾನ್ಯ ಕಷ್ಟಲ ಬೋಡು ಸುಖಲ ಬೋಡು ಕತ್ತಲದ ಪಿರವು ಪೊಳ್ಪು ಬರ್ಪುಣು ಬಣ್ಬನಂಚತ್ತ ನಿರೀಕ್ಷೆ ಮೆಪ್ಪುವ ಅಂಚೆನೆ ಈ ನಮ್ಮ ಬದುಕುಡು ಒಂಜಾತ್ ಬೇನೆ ಬೆಸರಲು ಉರ್ಕರುಂದಿಪ್ಪುನಂಚತ್ತನ ಸಂದರ್ಭಡು ಆ ದಗ್ಧದಿತವಾಯಿನಂಚಿತ್ತನ ಮನಸ್ಸಿಗೆ ಅತ್ತಂಡ ಬೇಯ್ತೊಂದಿಪ್ಪುನಂಚಿತ್ತನ ಮನಸ್ಸಿಗೆ ಒಂಜಾತ್ ಸಾಂತ್ವನದ ಅವಶ್ಯಕತೆ ಉಂಡು ಪಣ್ಪೇರು. ನಮ್ಮ ಒಂಜಾತ್ ಪಂಡ್ರೆ ಅವು ಮಾತ ದಾನೋಲೇಡು ಆಗ ಸಮಾಧಾನ ಪಣಪುನವಲ್ಲ ಬಾರಿ ಪ್ರಾಮುಖ್ಯ ಅಂತ ಪಣ್ಪೇರು. ಅಂಚಿತ್ತಿನ ನಿಲೆಟ್ಟು ಒಂಜಿ ರಂಗ ಕಲೆಕ್ಲೆಡು ಮನುಷ್ಯನ ಬದುಕಿಗೆ ಸಾಂತ್ವನ ಕೊರ್ಪನ ಆಕಲಿನ ಸಮಾಧಾನ ಪಣಪನ ಒಂಜಾತ ಉಲ್ಲೇಸ ಕೊರ್ಪನಂಚಿತ್ತಿನ ಒಂಜಿ ಕಲೆ ಇತ್ತಂಡ ಹಾಸ್ಯ ಕಲೆ. ಆ ಹಾಸ್ಯ ಕಲೆಟ್ಟು ಒಂಜಿ ವಿಶಿಷ್ಟವಾಯಿನಂಚಿತ್ತನ ಪ್ರಾವೀಣ್ಯತೆಯನ್ನು ಪಡೆಯನಕಲು ದುಂಬುರ್ದಿಂಚಲ ಮಸ್ತಿತ್ತೇರು ಬೇತೆ ಬೇತೆ ರಂಗಭೂಮಿ ಇಡ್ತಾರೆ ಆಂಡ ಯಕ್ಷಗಾನ ರಂಗಭೂಮಿಡ್ಲ ಮೆನ್ಗಿನಕಲು ಮಸ್ತ್ ಹಾಸ್ಯ ಕಲಾವಿದರು ಇತ್ತೇರು. ಇನಿತ ಈ ಎಂಕಲ್ನ ಪ್ರಸ್ತುತ ಲೋಕಡು ಪ್ರಸ್ತುತ ಕಾಲಘಟ್ಟಡು ಸೀತಾರಾಮ್ ಕುಮಾರ್ ಕಟೀಲ್ ಪಂಡ ಆರೊಂಜಿ ನಕ್ಷತ್ರ ಕಲಾವಿದೆ ಆಂಗ್ಲೋಡು ಅನ್ಪಂಡ ಸ್ಟಾರ್ ಕಲಾವಿದೆ ಈರೆಗ್ ಬೊಡ್ಚಾಂದಿನಂಜಿ ಈರು ಬೊಡ್ಚಿ ಬಣ್ಪುನಂಚಿತ್ತನ ಒಂಜಿ ಬಾಲಲೆಜ್ಜಿ ಒಂಜಿ ಹಿರಿಯಾಕುಲ್ಲಜ್ಜಿ ಜೋಕ್ಲೇಡ ಬತ್ತಿನ ಪರಬೇರು ಬರ ಮಟ್ಟಲ್ಲಿ ಸೀತಾರಾಮಣ್ಣ ಮಂಡ ಭಾರಿ ಮೋಕೆ ಆಂಡ ಸೀತಾರಾಮಣ್ಣನ ಈ ಹಾಸ್ಯ ಗುಣತ ಎದುರು ಹಾಸ್ಯ ಬದುಕದ ಎದುರು ಹಾಸ್ಯ ಚರಿತ್ರದ ಎದುರು ಪಿರವುದ ಮರ್ಗಿಲೆ ಏರೆಗ್ಲ ಗೊತ್ತಿಚ್ಚಿ ಆ ಬೇನೆ ಬೇಸರೆ ಬದುಕು ಅತೆ ಒಂದು ಗೊತ್ತಿಜ್ಜು ಒಂದೇನು ನಮ್ಮ ತೆರಿಯೋಡು ಅಂಚನೆ ಕರ್ನಾಟಕ ಸರ್ಕಾರದ ಕಣಜ ಪಣಪನಂಚತ್ತನ ವೆಬ್ಸೈಟ್ ದಾಖಲೆ ಮಾಡ್ಕೊಡು ಐತೊಟ್ಟಿಗೆ ಸರ್ಕಾರದ ಮಟ್ಟೊಡಿಗೆ ಇಲ್ಲಿಯ ಮಟ್ಟದ ಒಂದು ಗೌರವ ಮಾಡ್ಕೊಡು ಬೇತದಾದ ಅತ್ತಂದೆ ನಮಕ್ ಬಾರಿ ವಿಶೇಷವಾದ ಈರ್ನ ಬದುಕದ ಕಷ್ಟ ಆತಂದ ಇಷ್ಟ ನೆತ್ತ ಬಗಿಟ್ಟು ನಮ್ಮ ತೆರಿಪವನಂಚತ್ತನ ಕೆಲಸ ಮಲ್ತಂದುಳ್ಳ ಸೀತಾರಾಮಣ್ಣ ಸುರುಕು ಬೋಪು ನಮ್ಮ ಪುಟ್ಟುಗೆ ಈರ್ನ ಜೀವನಡು ಈರ್ನ ಈತ್ ಪ್ರಾಯಾಂಡ್ ಎನ್ನ ಲೆಕ್ಕೊಡಿರಿಗೆ ಎನ್ಪ ವರ್ಷಗೂ ಎಲ್ಪ ಕರೀದು ಎಲ್ಪಗು ಮುಟ್ಟ ಮುಟ್ಟ ಬತ್ತರೀರು ಆಂಡ ಈರ್ ಇನಿಕಲ ನಲ್ಪದೆಲ್ಲ ಕನುಲ್ಲಾರ ಈರ್ನ ಜನ್ಮ ಕೊರ್ನಂಚಿತ್ತಿನ ಅಪ್ಪೆಮ್ಮನ ಒಂಜಿ
ಆ ಕಾಲಘಟ್ಟದ ಪ್ರೀತಿ ವಾತ್ಸಲ್ಯ ಐತ ತಾಕತ್ತು ಇರೇನು ಇಡೆ ಮರೆಟು ಉಂತದ ನಕ್ಲ ಆಶೀರ್ವಾದ ತಾಕತ್ತಂದೆ ಪನೋಲಿ ನಂಕ್ ಅಂಚಾದ ಇರ್ನ ಅಪ್ಪೆಮ್ಮೆ ಇರ್ನ ಬಾಲ್ಯದ ಪರಿಸ್ಥಿತಿ ಅಂಚ ಬಲ್ದಗುಡ್ಡೆದಲ್ಪ ಎನ್ನ ಜನನ ಅಮ್ಮೆ ಸೀನಾಕೋಟಿ ಅನ್ನ ಬಂಡದು ಅಪ್ಪೆ ಕಲ್ಯಾಣಿ ಬಂಡದು ಬಜಿ ಬಡತನ ಬಂಡ ನೇರೆ ಒಂಜಿ ಪುರತು ನುಪ್ಪುಗಳ ಗತಿ ಜನಿನ ಸ್ಥಿತಿ ಆಜು ಜನ ಆಂಜೋಕುಲು ಅಕುಲು ಬೇತೆ ಬೇತೆ ಸಾಧೀನ ಪತ್ತೊಂದು ಪೋಯರು 4ನೇ ಕ್ಲಾಸ್ ಯಾನು ಶಾಲೆ ಪೋನಿತ್ತೆ ಅಪ್ಪೆನ ಈ ದುಃಖ ಈ ಬಡತನ ಅಂತುದು ಎನ್ನ ಅಪ್ಪೆಡೆ ಯಾನ್ ಪಂಡೆ ಏನಲ್ಲ ಬೇಲೆ ಕಡಪುಡ್ಲೆ ಅಂದಲ್ಲ ಮಲ್ಪೆ ಹೊಂಡದು ಇಲ್ಲ ಕೈತಲ್ದಾರೋಡಿ ಮೈಸೂರದ ಒಂಜಿ ಹೋಟೆಲ್ ಇತ್ತು ನಾಡ ಆರುನೊಟ್ಟಿಗೆ ನಾನು ಏನ ಮೇರೆ ಕಡಪುಡಿಯರು ಬಹುಶಃ 20 ರೂಪಾಯಿ ಸಂಬಳ ತಿಂಗೋಲ್ಗು ಅಪ್ಪೆ ಮೈಸೂರಿಗೆ ಸುರು ಬೇಲೆಗೆ ಬೈನ್ ಅಂದು ಹೋಟೆಲ್ದ ಬೇಲೆಗೆ ಅಂದ್ ಈ ಶಾಲೆ ಕಲ್ತಿನೋಲು ಬಲ್ದಗುಡ್ಡೆ ಶಾಲೆನೆ ಬಲದಗುಡ್ಡೆ ಶಾಲೆ 4ನೇ ಮಟ್ಟ ಕಲ್ತ ಅಂದು 4ನೇ ಪಾಸ್ ಆತೆ ಆ ಶಾಲೆದ ಪುದರ್ ಬಲವಿನ ಗುಡ್ಡೆ ಹಿರಿಯ ಪ್ರಾಥಮಿಕ ಶಾಲೆ ಬಂಡದು ಅಲ್ಪ ಬೊಕ್ಕ ಬದುಕೆರೆ ಬೋಡದು ಈ ಅಪ್ಪೆಮ್ಮನ ಕಷ್ಟ ಅಂತದ್ದು ಯಾನ್ಲ ಬೇನೋಡು ಪಂಪಿನ ಒಂಜಿ ಉದ್ದೇಶೋಡು ಯಾನು ಪೋಯೆ 20 ರೂಪಾಯಿ ಸಂಬಳ ಇತ್ತನಪ್ಪಾಗ 10 ವರ್ಷ ಪ್ರಾವಿಡಿ ಸಾಧಾರಣ 10 ವರ್ಷ ಭಾರಿ ಕಷ್ಟ ಬಂಡ ಭಾರಿ ಕಷ್ಟದ ಜೀವನ ಅಲ್ಪ ಅವಳು ಸಾಧಾರಣ 5 ಗಂಟೆ ಲಕ್ಕಂಡ ರಾತ್ರಿ ಜಪ್ಪುನಾಗ 10 ಗಂಟೆ ಆಪುನು ನೇಲಿಯ ಗುವೇಲ್ ಹಿಡಿದು ನೀರು ಒಯ್ಪರೆ ಲಕ್ಕಜಿಂಡ ಪೆಟ್ಟು ಬೆಚ್ಚ ನೀರು ತೇಪುನು ಕೆಬಿಕ್ ನೀರು ಮೈಪುನ ಇಂಚಿನ ಪುರ ಚಿತ್ರ ಹಿಂಸೆನು ಯಾನು ಪುರ ಅನುಭವಿಸಿದ ಆ ಕಾಲಘಟ್ಟಡು ಕಾರ್ಮಿಕರಿಗೆ ಆತು ಶೋಷಣೆ ಆ ಶೋಷಣೆ ಇತ್ತು ಅದುಂಡ ಅವಳ ಬಾಲ ಕಾರ್ಮಿಕ ಅಂದು ಪೆಟ್ಟ ತಂದ ಬೇತ ಸಾಧ್ಯ ಇಜ್ಜಲ್ಲ ಪಿರ ಬರ್ರೆ ನಂಗೆ ದುಡ್ಡಿಜ್ಜಿ ಊರ್ದ ಆತಲ ಗುರ್ತಲ ಉಪ್ಪುಜಿ ನಂಗೆ ಅಪ್ಪೆಮ್ಮ ನೆನೆಪಾಪುಂಡು ಐದು ಬಗ್ಗೆ ಈ ಕಷ್ಟ ತಡೆಯವರಂದ್ರೆ ಏನು ಅಣ್ಣೆ ಒಂಜಿ ಪೂನುಡಿತ್ತೇರು ಏನಡ ದುಡ್ಡಿಜ್ಜ ಅಂದ ಆ ಪೊರ್ತುಡು ಯಾನು ಒಂಜಿ ಟ್ರೈನ್ ಪೋಯಾನು ಅಪ್ಪ ಒಂಜಿ ಟ್ರೈನ್ ಇತ್ತು ಮೈಸೂರು ಪೂನಾ ಪಂಡದು ಅವಳು ಎರಡು ದುಡ್ಡಿಜ್ಜಿ ನಾನು ಒಂಜಿ ಪರ್ಕಟ್ಟು ಚೀರಾವುಡು ರಡ್ಡು ಅಂಗಿಲ ರಡ್ಡು ಚಡ್ಡಿಲ ಮಾಡೋದು ಹೋಗ್ತೀನಿ ನಾನು ಅವಳು ಪನ್ನಾಗ ಒಂಜಿ ಪೊಲೀಸ್ದಾರ್ ಎಂಕ್ ನಾನು ವಿಚಾರಣೆ ಮಾಡ್ತೇನೆ ಕನ್ನಡದಾರು ಏನಪ್ಪಾಗ ಇಂಚ ಅಂತ ಪಂಡೆ ಐದು ಪಕ್ಕ ಸ್ಟೇಷನ್ ದುಂಬುದಲ್ಪ ಗಾಡಿ ಸ್ಲೋ ಅನ್ನಾಗ ನಾನು ಜಪಡಾದು ಹೋಗ್ತೇನೆ ಹಿಂಗೆ ಬದುಕಡ ಮರಪ್ಪಂದಿನ ಒಂಜಿ ಘಟನೆ ಇರ್ನ ಜೀವನಡು ಆ ಬಾಲ್ಯ ಅವಸ್ಥೆಡು ಆ ಕಾಲಘಟ್ಟಡು ಕಾಸಿಜ್ಜಂದೆ ಕಳುವ ಲೆಕ್ಕ ಬೋತಿನತ್ತ ಅನಿವಾರ್ಯ ಅಂದು ಒಂಜಿ ವೇಳೆ ಬಾಕಿದ ಕುಲಿರನ್ನು ಕಾಸಿಜ್ಜಿ ಬಣ್ಣದಿರಿ ಶಿಕ್ಷೆ ಕೊರ್ರೆ ಕಾರಣ ಇತ್ತಂಡು ಅಂದು ಅಂಡಿನ ಮೋಕೆ ಮಲ್ತೇರಿ ಎಲ್ಲ ಕಷ್ಟ ಪುರ ಪಂಡೆ ನಾವು ಪೆಟ್ಟು ತಿಂದು ಯಾನು ಬೈದಿನಿ ಬಂಡದು ಅಂಚದು ಒಂಜಿ ಪೊಲೀಸ್ ತಗಲಿ ತುಂಡಲ್ಲ ಇತ್ತಲೆ ಇಂಕ ಬಾರಿ ಗೌರವ ಯಾನು ಇಂಚು ಪೋಗಲ ಒಂಜಿ 5-6 ಜನಕ್ಕೆ 10 ಜನಕ್ಕೆ ಸನ್ಮಾನ ಮಲ್ತೆ ಪೊಲೀಸ್ ತಗಲಿ ಅವು ಒಂಜಿ ನೆನಪು ಬಾಡದು ಐದು ಬೊಕ್ಕ ಎನ್ನ ಅಣ್ಣನೊಟ್ಟಿಗೆ ಯಾನು ಅಲ್ಪ ಇತ್ತೆ ಅವಳ ಅಣ್ಣನ ಬೊಕ್ಕ ಬೇತೆ ಬೇತೆ ಸಮಸ್ಯೆ ಯಾನು ಅವಲ್ಲ ಎರಡಂತೆ ದುಡ್ಡು ಕಮ್ಮಿತ್ತು ಬೊಕ್ಕ ಇಂಚ ಟ್ರೈನ್ ಬಾಂಬೆಗೆ ಪೋಯಾನು ಬಾಂಬೆ ಬೋದು ಒಂಜಿ ವಾರ ಯಾನು ಅಣ್ಣ ಇತ್ತಿನೋಲು ಇರ ಮೈಸೂರು ಪೂನೆಡು ಹೋಟೆಲ್ ಅನ್ನೆಲ್ಲ ಹೋಟೆಲ್ ಹೋಟೆಲ್ ಇತ್ತು ಅಂದ್ರು ಐದು ಬೊಕ್ಕ ಯಾನು ಅವಲ್ಲ ಚಿತ್ರಹಿಂಸೆ ತಡೆಯರು ಅಂದ್ರೆ ಅಣ್ಣನ ಅಂತ ಜೋರಿತ್ತು ಅಲ್ಪಗ ಅಲ್ಪ ಒಂಜಿ ಮ್ಯಾನೇಜ್ಮೆಂಟ್ ತೊಗೊಂತೀರಿ ಬೊಕ್ಕ ಅಲ್ತಿರು ಸೀದಾ ಯಾನು ಬಾಂಬೆ ಪೋಯೆ ಬಾಂಬೆ ಒಂಜಿ ವಾರ ಫುಟ್ಪಾತ್ ಯಾನು ಜೆತ್ತಿತ್ತೇನೆ ಫುಟ್ಪಾತ್ ಜೆತ್ತಾರೆ ಒಂಜಿ 5 ರೂಪಾಯಿದ ಪರಂದು 5 ರೂಪಾಯಿದ ಅಪ್ಪಾಗ ಒಂಜಿ ಮಲ್ಲ ಬಣ್ಣದ ಮಣತಿಗೊಂತೀನಿ ಐದಕ್ಕ ಬೇಲೆ ನಾಡೊಂದು ಪೋದು ಸೀದಾ ಡೋಬಿತಾಲ ಹೋಗೋನಾಗ ಕಟೀಲ್ ದಪ್ಪೆನ ಫೋಟೋಲ ಒಂಜಿ ತಾರಾಯಿ ದೀತಿನ ಚೊಂಬುಲ ತುಯೆ ಅಪ್ಪಾಗ ಕಟೀಲ್ದ ಒಂದು ಗೊತ್ತಾಂಡು ಯಾನೆರಡು ಒಂಜಿ ಪೋದು ಬೇಲೆ ಕೆಂಡಿಗೆ ಅಪ್ಪಾಗ ಒಂಜಿ ಗೋಣಿ ಲಿಂಬೆದ ಪುಲಿ ಕೊಚ್ಚರೆ ಕೊರಿಯರಿ ಇಂಕ್ ಲಿಂಬೆದ ಪುಲಿ ಕೊಚ್ಚಿನ ಬಡವಡು ಅಂತಿರು ಆ ಕೊಚ್ಚನ್ ತಿಲಕ ಬಿರಿಯಲ್ದ ಅರ್ಧ ಪೀಸ್ ಕೊಡ ಇತ್ತೆ ಪೂತಿನ ಗುರ್ತು ಅಂಚಿನ ಆ ಊರಿನ ತಡೆಯರ ಒಂದೇ ಪಕ್ಕ ಒಣಸು ಹೋಗ್ತದೆ ಅಲ್ಲಿ ತಿರ್ಲಾಕೊಂದು ಬೈತೇನೆ ಐದು ಪಕ್ಕ ಬೊಕ್ಕೊಂಜಿ ಹೊಟ್ಟೆಲಿ 40 ಏರಿಯೋ ಬರ್ತದೆ ಯಾನು ಅವಳು ಊರಿಂದ ಕೇಂಡಿರಿ ಎಂಕಿ ಕಟೀಲ್ ದಪ್ಪನ ಫೋಟೋ ತೂತಿನ ನೆನ್ಪಡಿ ಕಟೀಲಿಂದ ಬಂಡೆ ಅಂಚ ಅವಳು ಬೊಕ್ಕ ಹಿಂಗೆ ಕ್ಲೀನಿಂಗ್ದ ಒಂಜಿ ಬೇಲೆ ಕೊರಿಯರು ಐದು ಬೊಕ್ಕ ಇಟ್ಟು ಯಾರು ಅಂತೆ ಕುಕ್ಕು ಡಿಪಾರ್ಟ್ಮೆಂಟ್ ಪೋಯೆ ಬೊಕ್ಕ ಐದು ಬೊಕ್ಕ ಕೋಲಿವಾಲ ಅಂದ್ ಬಂಡದು ಬೊಕ್ಕ ಸಪ್ಲೈ ಮಲ್ತೆ ಅಂಚೆ ಕೋಲಿವಾಲ ಬಂಡ ಕಾಂಡೆಲ್ಲ ಹಾಕಿದ್ದು ನೀರುಳ್ಳಿ ಕೊಚ್ಚಿನ ತಾರೆ ಪೆರೇಪಿನ ಈ ಅಡಿಗೆದಾರ ಬಂದಾಗ ಐಕ್ ಪೂರ ತಯಾರು ಮಲ್ತೀಪಿನ ಈಗ ಕೋಲಿವಾಲ ಅಂದ್ರೆ ಉದಾರೆ ಬೇಗಲ ಹಾಕುನೆ ಅಂಚೆ ಪೂರ ಮಲ್ತ ಆ ಬದುಕು ಐದು ಬೊಕ್ಕ ಯಾರು ಬೊಂಬೆಡೆ ಇತ್ತೆ ಬೊಂಬೆಡೆ ಉಪ್ಪಿನ ಚಿತ್ರ ಒಂಜಿ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿದ ಆಟದ ಮರಳಿತ್ತು ನಂಗೆ ಅವಳು ಲೆಕ್ಕನ್ ಟೆರಸ್ 40 ಎರಡು ಅವಳು ಈ ಆಟದ ಉಪ್ಪಿನ ಮರಳು ಬೊಕ್ಕ ಒಂಚೂರು ಅಂಜಿಂಜು ಕುಂಟು ಕಟ್ಟರೆ ನೆಕ್ ಪುರ ಸೇರಿ ಅಂದು ಅಪ್ಪಾಗ ಹಿಂಗೆ 13 ವರ್ಷ ಒಂಜಿ ಸುರೂಕು ಒಂಜಿ ಶಬರಿಮಲೆ ಅಯ್ಯ ಪೊಡು ಪಿಲಿತೆ ಸಮಲ್ತೇನು ಇನ್ನ ಸುರೂತ ಜೀವನದ ಸುರುತ ವೇಷ ಅಂದು ಪಿಲಿತೇಶ ಶಬರಿಮಲೆ ಪಿಲಿತೇಶ ಅವು ಪಿಲಿತ ಮಿತ್ತೆ ಪಿಲಿತ ಪೇರು ಕಂಡ್ರೆ ಅಂದು
ಐದು ಬೊಕ್ಕ ಆಯ್ತ ಬೊಕ್ಕದ ಒಂಜಿ ಆಟೋಡು ಬಪ್ಪನಾಡು ಕ್ಷೇತ್ರ ಮಾತ್ಮದ ಏಳಿ ದೇವಿಲಡು ಒಂಜಿ ದೇವಿ ಅಪ್ಪ ಒಂದು ಪುಡಿಕೆನ ಎತ್ತೇನೆ ಆರು ರಾಗು ಕೋಟೆಯನ್ನು ಮಾಡಿದಿತ್ತೇನೆ ಆರು ಮುಲ್ಕಿದ ಅಲ್ಪ ಇಲ್ಲಾರ್ನ ಆರು ಬಂಡರು ಯಾನು ಪುರಿಂಚ ಬೊಟ್ಟು ರಗ್ ಅಂದ್ಬಿಟ್ಟು ಕಾರದಿ ಒಂದು ಬಲ ಅಂದ್ಬಿಟ್ಟು 60 ಪದಗುರಿ ಅಂಚ ಐದು ಬೊಕ್ಕ ಯಾನವಿನೊಂಚೂರು ಅಭ್ಯಾಸ ಮಲ್ತೊಂದು ವೇಷ ಮಲ್ಪರೆ ಯಾನೇ ಕಲ್ತೆ ಇರಗ ನಾಟ್ಯ ಗುರು ಪಂಡದೀರು ತರಗತಿಗೆ ಬೋದು ಐದು ಬೊಕ್ಕ ಐಟೆ ವೇಷ ಮಲ್ತೊಂತೇನೆ ಸಾಧಾರಣ ಎನ್ಪನಿ ಸಿಗು ಐದು ಮೇಲೊಂದು ಕ್ಯಾಂಟೀನ್ ಮಲ್ತೆ ಐದು ಬೊಕ್ಕ ಒಂಜಿ ವಡಪಾವದ ಗಾಡಿ ಮಲ್ತೆ ಬತ್ತಿರದ ಅಂಗಡಿ ಮಲ್ತೆ ಅವು ಪೂರ ಹಿಂಗೆ ಬೇರೆ ಊಲ ಪತಿಜ್ ಐದು ಬೊಕ್ಕ ಏನು ಊರು ಬತ್ತೆ ಸಾಧಾರಣ ಎನ್ಪನಿ ಸಿಡು ಅಪ್ಪ ಬತ್ತು 24 ವರ್ಷ 25 ವರ್ಷ ನನ್ನ ಏನು ಮದುಮೇಲಾಯ ಇಲ್ಲೇ ಪ್ರಯಾಣ ಅತ್ತು ಸಿದ್ದರಾಮಣ್ಣ ಈರ್ನ ಎಲ್ಲ ಪ್ರಾಯೋಡು ಮೈಸೂರು ಪೂನೆ ಹಿಡಿದು ಬೊಂಬೈ ಬತ್ತೆ 4ನೇ ತರಗತಿ ಉಂಟ ಕಲ್ಪನಾಗ ಶಾಲೆಡ್ ಮಿನ್ ಯಕ್ಷಗಾನದಲ್ಲ అవును ಅಪ್ಪಗ ತಾಳ ಮೊದಲೇ ಪೂರ ಹೊಂದಿತ್ತು ಎಲ್ಲಪ್ಪನ ಅಂದ್ ಶಾಲೆ ಪೋನಾಗ ಶಾಲೆಡೆ ತಾಳ ಮೊದಲೇ ಪೂರ ಹೊಂದಿತ್ತು ಅಪ್ಪಗ ಈ ಚೆಂಡದ ಬೆಟ್ಟಿಗೆ ಎಂಕುಲು ಲಾಗಿದು ಬೂರ್ದು ಮೂಕು ಮೂಸುಂಟು ಪೂರ ದರ್ತೋಗ್ಬೋದು ಅಮ್ಮೇರಡ ಪೆಟ್ಟು ತಿಂತಿನ ದಿನಾಲ ಉಂಡು ಕಟೀಲಿ ಮೇಳದ ಆಟೋ ಪೋನಾಗ ಆಟೋ ಪೋತಿಂದ ಅಮ್ಮೇರೆ ಗೊತ್ತಾದು ಎಂಕ್ ಸರಿ ಹಾಕುದು ಐದು ಬಕ್ಕ ಒಂಜಿ ಗೋಲ್ದ ಆಟೋ ಪೋಯಿನಕ್ಕೆ ಹಾಕುಂದಾಯ್ ದಾದನ ಅಮ್ಮೇರಿಗೆ ಆಯ್ತ ಬಗ್ಗೆ ಆತು ಉಮೇದಿಜ್ಜಾಂಡು ಆರು ಒಂಥರ ಆಟ ಬೇಲೆ ದಾದ ಆರು ಮಾಮೂಲಿ ಕೂಲಿ ಬೇಲೆನೆ ಕೂಲಿ ಬೇಲೆ ಅಂದು ಆಟೋಗು ಬೋದು ನನ್ನ ಪೊಕ್ಕಡೆ ಖರ್ಚಾಪುಂಡು ಅತ್ತಂಡ ಬೇಲೆ ಬೋಪುಜೇರಿಂದ ಶಾಲೆ ಬೋಪುಜೆ 600 ದಾದನ ಒಂಜಿ ಉಪ್ಪು ಬಂಡೇಡು ನಿಂಗೆ ಸರಿ ಪೆಟ್ಟುಪಾಡಿ ಹಿಡಿದು ಬೊಕ್ಕ ಯಾನ ಅಮ್ಮನ ಸೀರೆ ಬತ್ತೊಂಬುದು ಗೋಲ್ದ ಮರಟ್ಟು ಜೈದೆ ರಾತ್ರಿ ಹೇಳು ಅಲ್ತು ಕಟೀಲಿಡ್ದು ಸುಬ್ರಾಯಾಚಾರಿ ಬನ್ಪಿನಾರ ಬತ್ತದು ಮಿತ್ತುವುದು ಒಂದು ಏಜಿನ ಕೂಲೆ ಎಂದು ಬಂಡದು 6 ಬೋಡ್ತದು ಒಂಜು 6 ಜೊರಟ್ಟು ಜೈದಿನ ಅಲ್ಲ ಉಂಡವು ಅಂದ ಅವು ಕತೆ ಇರ್ಬೋದು ರಾತ್ರಿ ಬುಳ್ಳೆ ಮಟ್ಟು ಗೋಲ್ದ ಮರಟ್ಟು ಕಿರ್ಪಿರ್ ಬಂದು ಆತು ಕಟುಕೆ ನಮ್ಮೇರು ಜೋರಿತ್ತಿರ ಬಂದು ಕಂಡ ಬಟ್ಟೆ ಜೋರಾರು ಅಂಚೆ ಜೈದಿನ ದಿನ ಅಲ್ಲ ಉಂಡು ಎಂಕ್ ಬೊಕ್ಕದ ಅದನ್ನ ಆಟೋಡು ಸಾಧನೆ ಜ್ವರ ಅಂಡಿ ಈ ಬೇಕದ ಅದನ್ನ ನೆಟ್ಟ ಆಟೋಡೆ ಇಂಕ ಭಾರಿ ಉಮೇದಿತ್ತುಂಡು ಎಲ್ಲೆಡೆ ಎಲ್ಲೆಡೆ ಶಾಲೆ ಪೋನಗದಲ್ಲ ವೇಷ ಮಲ್ತಂತಾರ ಈಗ ಅಲ್ಪಗ ಅಪಗ ಆಟದ ದಾಲ ನಾಟಕ ಸುರೂಕು ಒಂಜಿ 4ನೇ ಕ್ಲಾಸ್ ಉಡುಪನಾಗ ಕಿನ್ನಿಗೋಳದ ಚರ್ಚೆಡು ಈಗ ಒಂಜಿ ಸೈತಾನ್ ಒಟ್ಟುಗೊಂದು ಯೇಸುಕ್ರಿಸ್ತ ಮಹಾತ್ಮೇಡು ಅಪ್ಪಗೊಂಜಿ ವೇಷ ಮಲ್ಪದ ಇಂಕ ನೆನಪುಂಡು ಆ ಕಾಲೋಡೆ ಅವು ಯೇಸುಕ್ರಿಸ್ತ ಮಹಾತ್ಮೆ ಆಟ ಇತ್ತುಂಡು ಅಂದಿತ್ತು ಯೇಸುಕ್ರಿಸ್ತ ನಾವು ಒಟ್ಟ ಚರ್ಚೆಡು ಏನು ಮಲ್ದಿನಿ ನಾನು ಅವು ಲಿಲ್ಲಿ ಟೀಚರ್ ಬಂದಿತ್ತೇರು ಅದಕ್ಕೆ ಚಿಮಿನಿ ಟೀಚರ್ ಬಂದದ್ದು ಪೂದಾರು ಚಿಮಿನಿ ಸಪೂರ ಉದ್ದೈತೇರು 6 ಇಲ್ಲಿ ತುಂಬೋದು ಏನೋ ಪಾಲ್ಟ್ ಮಲ್ಪದ ನಿಂಗೆ ಸರಿ ನೆನಪುಂಡು ಎಲ್ಲ ಜೀವನದ ಸುರುತ್ತವು ಸೈತಾನ್ ವೇಷ ಆಯ್ತು ಒಟ್ಟಿಗೆ ಪೂರ ಬರ್ಪಿನ ಒಂಜಿ ಕೆಲ ಉಪ ಸೈತಾನ್ ಬಲ್ದು ಅದು ಕುಂಟುಲ್ ಪುರ ಪಾಡ್ದು ಅಪ್ಪ ಕಟ್ಟದಿತ್ತೇನೆ ನಂಗೆ ಆಯ್ತು ಆ ತುಂದಿಜ್ಜ ಅಂದಾಜಾಪು ಅಂಚೆ ಈರ್ನ ಜೀವನದ ಸುರುತ್ತ ಏಸವು ಎನ್ನ ವೇಷವು ಅಂದ ಇಂಚೆ ಇರು ಯಕ್ಷಗಾನದ ರಂಗಗೂ ನಾರಾಯಣ ಗುರು ನೆತ್ತ ಮುಖೇನ ಜತ್ತರೆ ನಾಟ್ಯಾಭ್ಯಾಸ ಇರಪಗ ದಾಲಜ್ಜಿ ಯಾನು ಅವೇನು ತೂದೇ ಕಲ್ತದಿ ನಾನು ಈರೇನು ಯಕ್ಷಗಾನಗೂ ಪರಿಚಯಿಸೈನಂಚಿತ್ತನ ಗುರು ಏರು ಒಂಜಿ ಇಂಚನೆ ನಾನು ಗುರುನಾರಾಯಣ ಮಂಡಲದ ವೇಷ ಮಲ್ತೊಂದು ಪುನಃ ಹೊರತುಡು ಸಿದ್ದಗಟ್ಟೆ ಚೆನ್ನಪ್ಪ ಶೆಟ್ರು ಒಂಜಿ ನಂಗೆ ಎದುರು ತಿಕ್ಕಿಯನು ಅಪ್ಪ ಒಂತೆ ಪುಡ್ಕೆನ ಪುರ ಇತ್ತೇನು ಒಂತೆ ಯೋಗಾಸನ ಪುರ ಮಲ್ತದ್ದು ತಾಲೀಮ್ ಪುರ ಕಲ್ತತ್ತೆ ಅಂತ ಪುಡ್ಕೆನ ಇತ್ತೆ ಈ ನಮ್ಮ ದೇವಪುಂಜ ಪ್ರತಾಪೋಡು ಅಡ್ಯಾರು ಮಾಯಿಲೆ ನಾವೂರ ನಕ್ರೆ ಬಾಡು ಪೂಜಾರಿ ಇಂಚಿನ ಪೆಟ್ಟಿಷ್ಣಗಳು ಪುರ ಚೆನ್ನಪ್ಪ ಶೆಟ್ರನ ದೇವಪುಂಜೆ ಯಾರು ಬತ್ತಿನವ್ರು ಉಂಡು ಈತು ಜನ ಪುರ ಬತ್ತೇರು ಆಯ್ತು ನಿಂತುನ ಕೊಂಚ ಪೆಟ್ಟು ಮಲ್ಪುನ ಎಲ್ಲ ತೋಜು ಆಯಿ ಲಾಗಿತ್ತನೆ ಬೇಕಂತೆಲ್ಲ ದಿಗಿನೆಲ್ಲ ಮಾಡೋಂತೇನು ಎಂಕೆಲ್ಲ ಯಾನು ಬಂಡೆ ಪೆಟ್ಟು ಬಂಡೆ ಹಿಂಗೆ ಭಾರಿ ಇಷ್ಟ ಅಲ್ಲ ಅಂದು ಬಂಡೇನು ಅನ್ನೆದುರು ಪಾತಿರ್ನಾಗ ಅದಕ್ಕೆ ಭಾರಿ ಖುಷಿ ಆಂಡು ಎರಡು ಬತ್ತು ಪಾತಿರಿಯರಿ ಏನಣ್ಣ ಪುರ ಓಲ್ದಾದ ಮೇಲೆ ಅವನು ಬಂಡಿರಿ ಕೇಂಡಿರಿ ಅಂಚ ಪುರ ಆಡೊಂಜಿ ಸ್ನೇಹಾಚಾರ ಬುಲೇ ನಿಂಗೆ ಸಾಧಾರಣ 80ನೇ ಇಸ್ವಿ ಅಂದು 79 ಲಾಸ್ಟ್ 80ನೇ ಇಸ್ವಿಡು ಏನು ಬಕ್ಕ ಊರು ಬತ್ತೆ ಏನ ವಡಪಾವದ ಗಾಡಿ ಪೂರ ಒಂದು ಲಾಸ್ ಹಣೆ ಇಂಕದೆಲ್ಲ ಆತು ಐಟಿ ಇಷ್ಟ ಆಗಿ ಊರು ಬತ್ತದು ಎ ಶೆಟ್ರನ ಗಡಂಗಡಿ ಅಜಯ್ ಕಾರಡಿಯನ್ ಅಪ್ಪಗ ಫಿಲ್ಟರ್ದ ಗಂಗಸ್ರಗರು ಅಂತ 80 ರೂಪಾಯಿ ಸಂಬಳ ತಿಂಗಳಿಗೆ 80 ರೂಪಾಯಿ ಸಂಬಳ ಮತ್ತೆ ಐದು ಬಗ್ಗೆ ಈ ಆಟದ ಮೊದಲು ಚೆನ್ನಪ್ಪ ನೋಡಬಹುದು ಬಣ್ಣಗ ಸಿದ್ದಗಟ್ಟೆ ಕೊರಗದಾಸಲ ಐತೇರಿ ಅದೆಲ್ಲ ಬಣ್ಣಗ ಬಲ ಎಂಕೆಲೆಗಳು ಅಗತ್ಯ ಉಂಡು ಒಂದು ಬಂಡಿರು ಅಂಚೆ ಆ ವರ್ಷ ಏನು ಸ್ತ್ರೀ ವೇಷ ಮಲ್ಪೇರು ಕಿಶನ್ ಬಾಬಣ್ಣೆ ಪುರ ಇತ್ತೇರು ಮಾಧವ್ ಶೆಟ್ರಿ ಕಿಶನ್ ಬಾಬಣ್ಣೆ ಮುಕುಲ್ ಪುರ ಇತ್ತೇರು ಒಂದು ಸ್ತ್ರೀ ವೇಷ ಮಲ್ತೇನೆ ಅಪ್ಪ ಅಂಚೆ ಪುಡ್ಕೆನ ತೋಜಂತೆ ಅಂಚೆ ಖುಷಿ ನಾವು ಎದುರು ಚೆನ್ನಪ್ಪ ಶೆಟ್ರನ ವೇಷನೇ ಲವ್ ಮಲ್ಪನ ಸ್ತ್ರೀ ವೇಷ ಗಂಭೀರ ಪಾತ್ರ
ಇರ್ಬೇಕು ಸಿದ್ದಗಟ್ಟೆ ವಿಶ್ವನಾಥ್ ಶೆಟ್ಟರ್ನೆಲ್ಲ ಎನ್ನೆಲ್ಲ ಎಂಗುಲು ದಳವಾಯಿ ಮಲ್ತಾನೆ ಎಂಗುಲು ಒಟ್ಟಿಗೆ ಆಮೇಟಿ ಮೇಟಿ ಎದುರು ಬರೋದು ಅಂಚೆ ಬರೀ ಜೀವನ ಒಂದು 83ನೇ ಇಸ್ವೀಡು 82 ಮದ್ರೆಂಗಿ ಮದ್ಮಾಲ್ ಪಂಡಿ ಪ್ರಸಂಗ ಬರ್ತುಂಡು ಆಯ್ತು ಬೇಕೂರು ಕೇಶವಣ್ಣ ಇತ್ತೇರು ಬೆಟ್ಟಂಬಡಿ ಬಾಳಪ್ಪ ಶೆಟ್ರು ಇತ್ತೇರು ಪೆರುವಾಡಿ ನಾರಾಯಣ ಭಟ್ರು ಇತ್ತೇರು ಐದು ಬಜಾಲ್ ಜನಾರ್ದನ ಕುಂಬ್ಳೆ ನಾರಾಯಣ ನಾಯ್ಕರು ಮುಕ್ಕಲಿಗೆ ಪೂರ ಈ ವೇಷನ ಕುರಿಯರು ಜಣ್ಣು ಮಾನಿನ ವೇಷ ಅವು ಅಕ್ಲಿದಲ್ಲ ಸಾಮಗಿರಿ ಖುಷಿ ಆಯ್ತು ಸಿದ್ದರಾಮಣ್ಣ ಮಲ್ಪ ತೂಕ ಅಂದು ಬಂದಿರು ಅವು ಕೈಲಾಸ ಶಾಸ್ತ್ರಿ ಕಾಶಿ ಮಾಡಿದಲಕ ಅಂದು ಅವು ಆನಿ ಪಾಸಂಡು ಬೋಂದೆಲ್ಡು ಬಂಡ ಆನಿ ಟೆಂಟ್ ಓಪನ್ ಬೋಂದೆಲ್ಡು ಆಟ ಟೆಂಟ್ ಓಪನ್ ಅಂಡು ಮಸ್ತ್ ಜನಕ್ಕೂ ಬರ ಬತ್ತೇರು ಬಾರಿ ಖುಷಿ ಆಂಡು ಮಾಣಿ ಮಲ್ದಿ ನೀರು ಬಂದಿರಿ ಅವು ಶಿವಳ್ಳಿ ಅಂದು ಶಿವಳ್ಳಿ ತುಳು ಅವು ಶಿವಳ್ಳಿ ತುಳು ಅಂದು ಬಾರಿ ಕೊಂಡಟ ಒಂದು ಹಾಗೆ ಮಾಣಿ ಕೊಂಚ ಖಾಲಿ ಹೋಳಿಗೆ ತಿನ್ಪಿನ ಮರಲಿ ಏರು ತಿಕ್ಕೊಂಡಲ್ಲ ಒಂದು ಹೋಳಿಗೆ ಕೊರಪರ ಒಂದು ಹೆಣ್ಣು ಸತ್ಯನು ಪುರ ಪನ್ಪಿ ಇಲ್ಲ ನಡ್ತೇನೆ ಈ ಉಪ್ಪಣ್ಣ ದೀಕ್ಷಿತರಿಗೆಲ್ಲ ಅಲ್ಪದ ಮಹಾರಾಣಿಗೆಲ್ಲ ಒಂಜಿ ಅಲ್ಪ ಉಲಾಯಿಡಿ ಲವ್ ಉಪ್ಪುಂಡು ಅವು ಈ ಸೇನಾಧಿಪತಿಡ ಬೇಬೋದು ಬಾಯಿ ಬಿಡ್ದು ಬಂದ್ಪೆ ಹೋಳಿಗೆ ಕೊರ್ಪಂಡ ವಿಷಯ ಬಂದ್ಪೆ ಅಪ್ಪಯ್ಯ ಮಹಾರಾಣಿನ ಆರಾಧ ಪಥ ತೆರೆದುಕೊಂಡು ಅವು ಪುರ ಇಡೀ ಭಾಷಣ ಐದು ಪಕ್ಕ 83 84 ಡಿ ಮನೋಹರ್ ಕುಮಾರ್ ಕೂಡ ಬತ್ತೇರು ಅವ್ರನ್ನ ಗೆಜ್ಜೆ ಪೂಜೆ ಒಂದು ಕುಡುಕನ ಪಾತ್ರ ಐಟ್ಲ ಮುಕ್ಕಲು ಪೂರ ಇತ್ತೇರು ಮಲ ಕುಡಿನ ಕುಲಿತ್ತೇರು ಅಕ್ಕಲು ಅಕ್ಕಲಿಗೆ ಪಾತ್ರನು ಮಲ್ಪೆರಾಗಿ ಬೊಕ್ಕ ಸೀತಾರಾಮ ಕೊರ್ಕಂದು ಬಂದಾಗ ಅವು ಆ ವೇಷಣಿ ಅನ್ ಮಲ್ತೆ ಸಾವಿರಾರು ಜನಕ್ಕಲ್ಲಿ ಎನ್ನ ಕೈ ತಲೆ ಬತ್ತೇರು ಬಾರಿ ಖುಷಿ ಆಂಡು ಮಲ ಅಧಿಕಾರ ನೌಕರು ಬತ್ತೇನು ಪುಗಾರಿಯರು ಅಪ್ಪ ಒಂಜಿ ಬಂಜಿಡಿ ಒಂಜಿ ಫಿಟ್ಟು ಬುರ್ನ ಬಂಜಿಡಿ ಬುರ ತಿರುಗೊಂತೇನು ಅಪ್ಪ ಮಸ್ತ್ ಖುಷಿಗೊಂಡು ಉದಯವಾಣಿ ಪೇಪರ್ ಬತ್ತ ಅಪ್ಪ ಉದಯವಾಣಿ ನಾಲನೆ ತೋಜೋಡಪ್ಪ 20 ನಾಲನೆ ಉದಾಹರಣೆ ಬಂದು ಯಕ್ಷಗಾನದ ತಿಳಿ ಹಾಸ್ಯ ಹೊಸ ಪ್ರತಿಭೆ ಸೀತಾರಾಮ ಕುಮಾರ್ ಕಟೀಲ್ ಮಲ್ಲ ವಿಷಯ ರಾಜ್ಯ ಪ್ರಶಸ್ತಿ ಯಾನೇನ ಬೊಂಬೈದ ದೋಸ್ತನಿಗೆ 10 ಉದಯವಾನಿಗೆ ತಂದು ಆತೇನೆ ಕಟ್ಟು ಮಲ್ತು ಪೂರ ಖುಷಿ ಆಯ್ತು ಐದಕ್ಕ ಎಲ್ಲ ಜೀವನ ಇಂಜಿನಿಯರ್ ಆಗೋ ಸೀತಾರಾಮಣ್ಣ ಈರು ಆ ಮಾಣಿನ ಹಾಸ್ಯ ಒಕ್ಕಂಚ ಹಾಸ್ಯಗೂ ಜತ್ತಾರೆ ಈರ್ನ ಯಕ್ಷಗಾನದ ಹಾಸ್ಯ ಜಗತ್ತದ ಪ್ರಥಮ ಪಾತ್ರ ಜಗತ್ತಾವಿ ಪ್ರಥಮ ಪಾತ್ರ ಬಂಡ ಜನ್ಮಾನಿ ಪ್ರಥಮ ಗಂಭೀರ ಸ್ತ್ರೀವೇಷ ಅಭಿಮನ್ಯು ಮಲ್ದೆ ಬಬ್ರವಾನೆ ಮಲ್ದೆ ಚಂಡಮುಂಡಿ ಇರ್ಬೋದು ಕೊರಂತಿರ ಬಾಬುರ ಅಂಚಪುರ ಕುಂಡುವೇಷ ಬಾರಿ ಗಟ್ಟಿಗೆ ಆದಿತ್ತ ಗಟ್ಟಿಂದ ತಂಡ ಏರ ರಜೆ ಮಲ್ತಿಂಡ ಯಾನವೇನು ಮಲ್ತಂತೆ ಅನ್ನಂದು ಆ ಕಾಲಘಟ್ಟಡು ಕ್ರಿಶ್ಚಿಯನ್ ಬಾಬು ಒಂದು ಅದ್ಭುತ ಕಲಾವಿದೆ ಮಿಂಚಿನ ಒಂದು ವೇಗದ ಕಲಾವಿದೆ ಅಂತ ಪಣಂತೇರು ಅಕಲ್ನ ಸಾಂಗತ್ಯೋಡು ಈರು ಮಸ್ತ್ ಕಲ್ತಾರೆ ಕತೆ ಇಂಕ್ ಬದುಕು ಕುರ್ನಿ ಎನ್ನ ಚೆನ್ನಪ್ಪ ಶೆಟ್ರು ಸಿದ್ದಗಟ್ಟೆ ಚೆನ್ನಪ್ಪ ಶೆಟ್ಟಿ ಬದುಕು ಕುರಿಯರು ಚೆನ್ನಪ್ಪ ಶೆಟ್ಟಿ ಇಜ್ಜಿಂಡ ಯಾನ್ ಇನ್ನಿಕ್ಕೆಲ್ಲ ಇತ್ತು ಪಾತ್ರಜ್ಜಿ ಆರ್ಯನ ಬದುಕುಡು ಏಪನ ಏನು ತತ್ತು ಬೋತು ಯಾನು ಎನ್ನ ಪಿರವು ಇಂಕ್ ಪಲಯದು ಅಮ್ಮೆಯದು ಮೆಗ್ಗೆಯದು ಅದನ್ನ ಎನ್ನ ಬಂದು ಅದು ಆರೊಂದು ಚೆನ್ನಪ್ಪ ಶೆಟ್ಟಿ ಒಂದು ತೀರ್ಮಾನ ಕೊರಂಡ 5 ಅಂಚಿ ಅನುಪೂಪಿಸಿ 6 ಇಂಚ ఇప్పుడు పండ సీతారామ అంచెప్పుడు పండ అంచనే ಗೀಟ್ ತಪ್ಪೇರ ಹಾಸ್ಯ ಬಾತೇರಲ್ಲ ಐಕೊಂಜಿ ಚೌಕಟ್ಟು ಮಾಡಂತ ಚೌಕಟ್ಟು ಬುಕ್ಕ ಯಾನ್ ಆರ್ ಪಾತೇರನ ಸಾಹಿತ್ಯನ ಪೂರ ಪೀರಾವಡು ಬರದೇ ತಂದು ಬಾಯಿ ಪಾಠ ಮಲ್ತದ ಕೂಡ ಎದುರು ಪಾಡ್ನಾಗ ಅರೆಗೆ ಕೊರ್ಬಿನ ಕೆಲವರು ಆಕ್ಷೇಪ ಮಲ್ದೇರಿ ಆ ಹಾಸ್ಯಗಾರ ಅಂಚ ಪಾತೇರ್ನ ನಂದು ಐಕ ಚೆನ್ನಪ್ಪ ಶೆಟ್ರು ಬಂಡೇರಿ ಅಂದ ನಂಕ ಪಾತೇರದು ಗೊತ್ತು ಜೊತೆ ಆಯಣ್ಣ ಪಾತೇರಡು ಎಂದು ಮಾಡಂತೀರಿ ಅಂಚ ಈ ಜೀವನ ಅಂಚ ಪೋಂದು ಈ ಮಟ್ಟ ಬತ್ತು ಮುಟ್ಟದೆ ಸೀತಾರಾಮಣ್ಣ ಯಕ್ಷಗಾನಡು ಇರು ಪಂಡನಂಚಿತ್ತನ ಕ್ರಿಶ್ಚಿಯನ್ ಬಾದಿಪು ಚೆನ್ನಪ್ಪ ಶೆಟ್ರ ಆದಿಪು ಅತ್ತಂಡ ಶ್ರೇಣಿದಾರಿ ಆದಿಪು ಇಂಚಿತ್ತಿನ ಅಕಲ್ನ ಕಲೋಟು ಇರು ಬಿಳೆದು ಬತ್ತನ ಆ ಕಲೋಟು ಅಕಲ್ನ ಸಖ್ಯ ಅಂಡ್ ಆ ಕಾಲಘಟ್ಟಡು ಇರಿಗೆ ಯಕ್ಷಗಾನದ ಮೇಳೋಗು ಪೋಯಿನಂತ ಪ್ರಥಮ ಮೇಳ ಹೋಗಿದ್ನ ಕದ್ರಿ ಮೇಳನೆ ಕದ್ರಿ ಮೇಳಗೆ ಕೊರಗಪ್ರೈಕಲ್ನ ಕರ್ನೂರು ಕೊರಗಪ್ರೈಕಲ್ನ ಸಾರಥ್ಯೋಡು ಇಚ್ಚಿನ ಕದ್ರಿ ಮೇಳ ಆ ಕದ್ರಿ ಮೇಳಗೆ ಪ್ರಪ್ರಥಮ ಆ ಕಾಲಘಟ್ಟಡು ಒಂಜಿ ಯಕ್ಷಗಾನದ ಪಂಡ ಒಂಜಿ ಕಲಾವಿದರ್ನ ಬದುಕು ಬೊಕ್ಕ ಸಮಾಜೋಡು ಯಕ್ಷಗಾನಗಿತ್ತಿನ ಮೌಲ್ಯ ಬಾರಿ ರೀತಿ ಇತ್ತನ ಸಿದ್ದರಾಮಣ್ಣ ಅಪ್ಪಗ ನಿಜೋದನ್ನಲ್ಲ ಒಂಜಿ ಕಲಾವಿದೆ ಬಾಂಬೈಗೆ ಪೋಪೆ ಎಂದು ಮಣ್ಣಂಡ ಇತ್ತೆ ದುಬೈಗೆ ಬೋದು ಬತ್ತಿಲಕ ಅತ್ತು ಮರ್ಯಾದೆ ಇತ್ತು ಯಕ್ಷಗಾನಗ ಆತ ಒಂಜಿ ಮರ್ಯಾದೆ ಇತ್ತು ಅಂದ್ರೆ ಬೊಕ್ಕ ಮಾತ ಕಲಾವಿದರ ನಕಲ್ಲ ಒಂಜಿ ಕೂಟೋಡು ಇತ್ತೇರು ಒಂದೇ ಜಾಗ ಇತ್ತದಲಕ ಇಲ್ಲಿ ಬೈಕ್ ಕಾರು ಬೋಪಿನ ಕುಲೇರ್ಲ ಒಂಜಿ ಟೆಂಪೋಡು ಬೋಪಿನಿ ಮಾತೆಲ್ಲ ಅಲ್ಪ ಅಲ್ಪ ಪಜಪುಡು ಬೊಕ್ಕ ಕಲ್ಲ ದೋಸ್ತಿನ ಕುಳಿತಿನ ಮಲಮಲ್ಲ ಎಡೆಬೋದು ಒಂಜಿ ಒಣಸು ಬೋಪಿನಿ ಒಟ್ಟಿಗೆ ಮೋಕಿದ ಕಲೆಯಲ್ಲೇ ತೊಗೋಪಿನಿ ಈರಿ ಒಣಸು ಎರಡ ಈರಿ ಯಾನ್ ಇಷ್ಟ ಅಂಡ ಏನಲ್ಲೇ ತೊಗೋಪಿನಿ ಅಂಚಿನ ಬಾಂಧವ್ಯಲಿತ್ತು ಬೊಕ್ಕ ಚೆನ್ನಪ್ಪ ಶೆಟ್ರನ ಒಟ್ಟಿಗೆ ಯಾನಿತ್ತೆ ಮಸ್ತ್ ವರ್ಷ ಚೆನ್ನಪ್ಪ ಶೆಟ್ರನ ಒಟ್ಟಿಗಿತ್ತೆ ಅರೆಗೆ ಹುಷಾರಿಜ್ಜಂದಿನ ಪ್ರಕಾರ ಯಾನೇ ತೊಗೊಂಡಿತ್ತೇನು ಬೊಕ್ಕ ಸತ್ಯ ಬಂದ್ಬಿಟ್ಟು ನಾವಿನ್ನು ಈ ಕ್ಷೇತ್ರ ಪನ್ಪಿನತ್ತು ಅರೆಗೆ ಒಂಜಿ ಮೂಲ ವ್ಯಾಧಿದ ಭಾರಿ ಸಮಸ್ಯೆ ಇತ್ತು ಅಂತ ಅರಿಗೆ ಈ ಬಗ್ಗದು ಚಡ್ಡಿ ಆಡ್ತಾರೆ ಪರ ಭಂಗ ಅಂತೇನು 2 ವರ್ಷ ಬಿಡೊಂದು ಯಾರನ್ನ ಚಡ್ಡಿ ಆಡ್ತದೇನು
ಅದೇ ಆರು ಅಪಲ ಪಂತಿರಿ ಎಂಕ್ ಎನ್ನ ಬೊಡ್ದಿ ಬಾಲೆಲೆ ಗಿಜ್ಜನಿನ ಉಸಾಬಾರಿ ನಿಕ್ಕದಾಯ ಮಾರೆ ಉಸಾಬಾರಿ ಬಂದ ಶಬ್ದ ಈ ಉಸಾಬಾರಿ ನಿಕ್ಕದಾಯ ಮಾರ ದಯಂದು ಬೊಕ್ಕ ಆತೆ ಮೋಕೆಡು ಎನ್ನ ಬೈರಸ್ಸುನ ಚಡ್ಡಿನ ಆರು ಮಾಡ್ತಕ್ಕಂತ ಎನ್ನ ತರತದ್ದಿ ಅಲ್ಪ ದಿವು ಅಂತೇಳಿ ಈ ಬಾಂಧವ್ಯ ಇತ್ತು ಮೆಗ್ಗಿ ಬಲ ಅಂದು ಇಂಕ ಅಪ್ಪೆಲ್ಲ ಅಮ್ಮೆಲ್ಲ ಆರಾದಿತ್ತೀರು ಆತ ಮೋಕೆ ಮಾಡ್ತಂತ ಮೋಕೆ ಅದೇ ನಮ್ಮ ವಿದ್ಯೆಲ್ಲ ಅಂಚೆನದೆ ವಿದ್ಯೆ ಪಲಿಪನ ಅಂಚೆನೆಗತೆ ಚಿತ್ರಮಣ್ಣ ಅವು ಏನಪ್ಪ ಗುರು ಶುಶ್ರೂಷಯ ವಿದ್ಯೆ ಗುರುಕುಲಿನ ಶುಶ್ರೂಷ ಮಲ್ತೊಂದಿತ್ತು ಆರ್ನ ಕೈಟ್ ವಿದ್ಯೆ ಕಲ್ಪನು ಅತೆ ದುಂಬು ರಂಗಸ್ಥಳಟು ನಿಕುಲು ಎಂಚ ಒಟ್ಟಿಗಿಪ್ಪರ ಅಂಚನೆ ಚೌಕಿಡ್ಲ ನಿಕುಲು ಕಾಂಡಿರದ ಒಟ್ಟಿಗಿಪ್ಪರು ಒಟ್ಟಿಗಿಪ್ಪುನಗ ಅಕಲ್ಡ ಇತ್ತಿನಂಚುತ್ತನ ಮೌಲ್ಯಯುತವಾಗಿನಂಚುತ್ತನ ವಿಷಯ ನಿಕ್ಲಿಗೆ ಅಧ್ಯಯನ ಮಲ್ಪರೆ ಅವಕಾಶ ನಿಕ್ಲಿಗೆ ಅವಕಾಶಗಳು ತಿಕ್ಕೊಂದಿತ್ತಂಡು ಅಂಚಾಯ ನೀಟ ಹತ್ರ ಪ್ರಬುದ್ಧ ರಂಗ ಕಲಾವಿದರೆ ಅದೇ ಉಳಿದ ಪೊರ್ತುಗು ಬತ್ತಂಡದಾದ ತಿಕ್ಕೊಂಡು ತಿಕ್ಕು ಅಧ್ಯಯನ ಮಲ್ಪರೆ ಅವಕಾಶ ತಿಕ್ಕೊಂದಿತ್ತು ಬುಕ್ಕ ಆರ್ನೊಂಜಿ ಪುಸ್ತಕ ಮುಟ್ಟುದಿತ್ತಿಂದ ಅವು ಯಾನು ಬುಂಡ ಬೇತಿ ಇರಲಿ ಆರ್ನ ಜೋಕುಲ್ಲ ಪುಸ್ತಕ ಮುಟ್ಟುದುಪ್ಪ ಅಂದ್ರೆ ಅರೇರಿಗೆಲ್ಲ ಕೊರ್ಪುಜೇರ ಅಂಚ ಏರಣ್ಣ ದಾದನ್ಲ ಕೇಂಡ ಈ ಓದು ಮಾರ ಪುಸ್ತಕ ತಂದು ಓದು ಏರ ಪಂಡಿನ ನೀ ಪಂಪಿನತ್ತು ಈ ಕಷ್ಟಪಟ್ಟದ್ದು ಓದಲ್ಲ ಆ ಪಕ್ಕ ನಿಕ್ ಗೊತ್ತಾಪುಂದ ಅದೊಂದು ಅಂಚಾರನ ಅವು ಪಂಡಗ ನಂಗೆ ಕಠೋರವಾದಿತ್ತಂಡಲ್ಲ ಐಟಿ ಏತ್ತು ತಿರುಳು ಉಂಡು ಪಂಪಿನ ಬೊಕ್ಕ ನಂಗೆ ಓದಿನ ಗೊತ್ತಾಪು ಖಂಡಿತ ಚಿತ್ರಮಣಿ ಇತ್ತೆ ಯಕ್ಷಗಾನುಡು ಇರು ತುಳು ಯಕ್ಷಗಾನ ಅಂದು ಬಗ್ಗಿನ ಪ್ರಥಮ ತುಳು ಕದ್ರಿ ಮೇಳದ ಮದ್ರಿ ತುಳುವೆ ಅಂದು ಸತ್ಯದೆಪ್ಪೆ ಚೆನ್ನಮ್ಮದ ವರ್ಷ ಸುರು ಸೇರಿ ನಾನು ಐದು ಬೊಕ್ಕ ಬೊಕ್ಕೊಂಜಿ ಪ್ರಸಂಗ ಇತ್ತು ಬೊಕ್ಕ ಮದ್ರೆಂಗಿ ಮದ್ಮಾಲು ಇಂಚ ಗೆಜ್ಜೆದ ಪೂಜೆ ಮದ್ರೆಂಗಿ ಮದ್ಮಾಲು ಸತ್ಯದೆಪ್ಪೆ ಚೆನ್ನಮ್ಮ ಇಂಚ ಸುಮಾರು ಪ್ರಸಂಗಗಳು ಪೂರ ತುಳುತ ನಿರಂತರವಾದ ಅನಿತ್ಯ ಐಟ್ ಈರು ಒಂಜಿ ಏತ್ ಮೇಳಲೆಗೆ ಪಾಯಿರಿ ಏತ್ ಮೇಳ ಯಾನು ಸುರುಕು ಕದ್ರಿ ಮೇಳ ಸೇರಿನಿ ಐದು ಬೊಕ್ಕ ಯಾನು ಪೆರಡೂರು ಮೇಳ ಪೋಯ ಐದು ಬೊಕ್ಕ ಮಂಗಳದೇವಿ ಮೇಳ ಪೋಯ ಐದು ಬೊಕ್ಕ ಕೂಡ ಒಂಜಿ ವರ್ಷ ಸಾಲಿಗ್ರಾಮ ಮೇಳ ಪೋಯ ಆರನೇ ನೇತೃತ್ವ ಹೊಡಿತೀನ ಐದು ಬೊಕ್ಕ ಕೂಡ ಅವರ ಪೆರಡೂರು ಮೇಳ ಪೋಯ ಇತ್ತೆ ಎಂಕ್ ದನಿಯಾದ ಉಪ್ಪುನ ಹೊಂಡ ಟಿ ಶಾಂಭಟ್ರು ಅದೇ ಸೀತಾರಮಣ್ಣ ಈ ರೀತಿ ತುಳು ರಂಗಭೂಮಿ ಹಿಡಿದು ಬರ್ತನಾರು ಆರಂಭಡು ಇತ್ತ ಅವಳು ಬೊಂಬೈಡು ಕಲ್ಪನಾಗ ಕನ್ನಡನೇ ತುಳು ಪೂರ ಇತ್ತು ಅಂಡ ಪ್ರಬುದ್ಧವಾದ ಒಂಜಿ ಮಲ್ಲ ಮೇಳಗಂದು ಬತ್ತಿನ ತುಳುತ ಮೇಳ ಐದು ಒಕ್ಕಿರು ಪೆರಡೂರು ಅಂಚಿ ಬನಗ ಬಡಗತಿಟ್ಟು ಆಪುಂಡು ಒಂದು ಕೆಂತೆ ಅದೇ ಒಂದು ತೆಂಕುತಿಟ್ಟು ಬಡಗತಿಟ್ಟು ಈ ತೆಂಕುತಿಟ್ಟು ಬಡಗುತಿಟ್ಟು ಗಿರಿಗೆ ಪೋನಾಗ ಇರಿಗೆ ಮೂಲ ಈ ಬೇಸಿಕ್ ಅಂದ್ ಮಾಡ್ಬೇಕು ಈ ನಾಟ್ಯಾಭ್ಯಾಸದ ಅಂತೆ ಈರಿ ಅಕ್ಷರಂಗೋಗು ಪುಗ್ಗುದೇ ಕಲ್ತಾನೆ ಇರ್ನಂಜಿ ಹಠವಾದಿತ್ತೋಡಿರ್ ಕಲ್ತಾನ ಈರಿಗೊಂದು ಸಮಸ್ಯೆ ಬರುಜ ಸಮಸ್ಯೆ ಬಂಡ ಒಂಜಿ ಚೆನ್ನಪ್ಪ ಶೆಟ್ಟಿ ಅಲ್ಪ ಇತ್ತೀರಿ ಧೈರ್ಯ ಇರೆಗ್ ಒಂಜಿ ಪ್ರಖರವಾಯಿನಂಚಿತ್ತನ ಬೊಳ್ಪು ಸೂರ್ಯನೋಪಾದಿ ಬದುಕೊರಪಿನ ಆ ರೀತಿ ಧೈರ್ಯ ಅಂಡ್ ಬೊಕ್ಕ ಜನನು ಸುರುಕು ಲೆತ್ತಿಬೇಟಿಗೆ ಚಿಟ್ಟಾಣಿದಾರನ ಕೀಚಕ್ಕೆಲ್ಲ ಎನ್ನಾಯ್ತೊಟ್ಟು ಒಂಜಿ ವಿಜಯ್ ಎಂದು ಬಂದು ಬಡ ಆರೋಪ ಭಾರಿ ಫೇಮಸ್ ತಾರನ ಚಿಟ್ಟಾಣಿ ಅಂದ್ ಸೊನ್ಪನೆ ಈ ಸ್ವೀಡು ಅದೇ ಒಂಜಿ ಎನ್ನ ಬಡಕೈ ಪಾತಿರ್ ನೀಡಿದ ಬೊಕ್ಕ ಗೋಲ್ಡನ್ ಜುಬ್ಲಿ ಹಾಲ್ಡು ಜನ ಉಂಡ ತಮಿಳೊಂದುಂಡು ಐಟೆ ಕೊಂಚ ಕೀಚಕ್ಕೆ ನಾವು ಒಟ್ಟಿಗೆ ಪೋಪಿನ ಸಾಕನ್ ಕೊರಿ ಅಂದು ಅಲ್ಪ ಅಂತೆ ಗಂಭೀರವಾದ ನಾವು ತೆನ್ಕಾಯ್ದಲ್ಲ ಕತ್ತು ಕೊರಿಯರ್ ಐಟು ಕೀಚಕ್ಕೆ ಆರು ಪಣ್ಣಗ ಅಲ್ಲಿ ಅಂಚೊಲ್ಲೋಲು ಇಂಚೊಲ್ಲೋಲು ಪಣ್ಣಗ ಪುರ ಏನು ಬಂಡೆ ಪೊಂಡು ಬಂಡೆ ಅಂಚೊತ್ತು ಏನ ಗುರುಕುಲ್ ಬಂದಿಲ್ಲ ಇಂಕ ನೆನಪಾಪುಣಿತ್ತೆ ಪೊಂಡನ ಒರಣ್ಣ ನೆನೆ ಮಲ್ತೆ ಎಂಚ ಮಲ್ತಾರ ಪಕ್ಕ ಇಂಕ ನೆನಪಾಪು ಎಂಡ ಒರಣ್ಣೆ ಈಕೆಯ ವನಪು ವಯ್ಯಾರ ಒಲವು ನಿಲುವು ಚೆಲುವು ಬಿಂಕ ಭಿನ್ನಾನ ಭಾವ ಭಂಗಿ ಆಯ ಆಕೃತಿ ಅವರ್ಣನೀಯ ಅನುಪಮ ಅಸಾಧಾರಣ ಮುನಿಗಳ ಸಂಯಮವನ್ನು ಬೆರಗುಗೊಳಿಸುವಲ್ಲ ಭಂಗಿ ನಡೆದವರನ್ನು ತಡೆದು ಅಲ್ಲೇ ನಿಲ್ಲಿಸುವ ನಿಲುವು ಚಪಲತೆಯನ್ನು ಚಿಗುರಿಸುವ ಚೆಲುವು ಮುದುಕರು ಮತಿಗೆಟ್ಟು ಮುಗ್ಗರಿಸುವ ಮನೋಹರ ರೂಪ ಇವಳ ನಕ್ಕರೆ ಎಲ್ಲ ಹೆಣ್ಣು ಮಕ್ಕಳಾಗಿ ಇವಳ ನಗು ಅಲ್ಲ ಇವಳ ನಗುವಿನಲ್ಲೊಂದು ವಿಶೇಷತೆ ಇದೆ ಇವಳ ನಗು ಅಂತ ಹೇಳಿದ್ರೆ ಅದು ಎಳೆ ನಗು ತಿಳಿ ನಗು ಮೇಲು ನಗು ಮುಗುಳ್ ನಗು ಸುಹಾಸ ಸುಖಹಾಸ ಚಂದ್ರಹಾಸ ಮಂದಹಾಸ ಇವಳ ಪಲ್ ಮಟ್ಟ ಮಲ್ಲಿಗೆಯ ಮಿಟ್ಟೆ ಅಷ್ಟೇ ಅಲ್ಲ ಸೊಂಟದಿಂದ ಸ್ವಲ್ಪ ಮೇಲೆ ಕಂಠದಿಂದ ಚೂರು ಕೆಳಗೆ ಅದೇ ತುಂಬಿದ ಜೇನುಗೊಡ ಅಲ್ಲ ಬಂಗಾರದ ಜೋಡು ಬಿಂದಿಗೆ ಅಲ್ಲ ಎಳೆಯ ಹೋರಿಯ ಹೊಸ ಕೊಂಬು ಬುಟ್ಟಿಯೊಳಗೆ ಬಚ್ಚಿಟ್ಟರು ಒಳಗಿಂದೊಳಗೆ ಮಿಸ್ಕಾಡುವ ಮಲದ ಮರಿ ಈಗ ತಾನೇ ಹುಟ್ಟಿ ಬರುತ್ತಿರುವ ತಾವರೆಯ ಮೊಗ್ಗು ಕಣ್ಮನೆಗಳಿಗೆ ಹಿಡಿಸಲಾಗದ ಹಿಗ್ಗು ಉನ್ಮಾದ ಏರಿಸುವ ಉಸಿರಾಟದ ಏರು ತಗ್ಗು ಈಕೆಯ ಎದೆಯ ಬಿರು ಭಾರಕ್ಕೆ ಸಪೂರ ಸೊಂಟ ಮುರಿಯದೆ ಉಳಿದುದು ಹಿಂಬಾರದಿಂದ ಮಾತ್ರ ಈಕೆ ನಿಂತರೆ ನಿಲುವು ಬಾಗಿದರೆ ಭಂಗಿ ನುಡಿದರೆ ಸಂಗೀತ ಈಕೆಯ ನೋಟವೇನು ಆಟವೇನು ಬೇಟವೇನು ಬೆಡಗೇನು ತುಡುಗೇನು ಹರಿಹರ ಹಿರಣ್ಯ ಗರ್ಭರ ರಸ್ಯರಿಗೂ ಈ ಚೆಲುವ ಕಾಣೆ ಜಗದೊಳ ಅಮ್ಮಮ್ಮ ಇನ್ನಿವಳೆಂತ ಚೆಲುವೆ ಎಂದು ಬಂಡೆ ಸೊಬೆಡ್ದು ಇಡೀ ಕ್ಲಾಪ್ ಅದ್ಭುತ ಅದ್ಭುತ ಕೀಚಕ 4ನೇ ಕ್ಲಾಸ್ ಕಲ್ತನಂಚಿತ್ತನ ವ್ಯಕ್ತಿ ಇಂಚಿನ ಅದ್ಭುತವಾಯಿನಂಚಿತ್ತನ ಸಾಹಿತ್ಯ
ಅವಿನ ಹಾಸ್ಯ ಪ್ರಪಂಚಗೂ ಜೋಡಿಸಾಯಿನಂಚಿತ್ತಿನ ಪ್ರಥಮ ವ್ಯಕ್ತಿ ತಂಡ ಅವು ಈರಂತ ಬಣ್ಣನ ತಪ್ಪಾವ ತಪ್ಪಾವ ಹಾಸ್ಯ ಮಲ್ಪೇರು ಗಂಭೀರ ಹಾಸ್ಯ ಮಲ್ತಿನಕ್ಲು ಮಸ್ತುಳ್ಳೇರು ನಮ್ಮ ಮಿಜಾರ ಅಣ್ಣಪ್ಪಣ್ಣನಂಚಿತ್ತಿನಕ್ಲು ನಮ್ಮ ಅದ್ಭುತ ಒಂಜಿ ಹಾಸ್ಯಗಾರನಕ್ಲು ಆಡ ಇಂಚಿತ್ತಿನ ಸಾಹಿತ್ಯವನ್ನು ಜೋಡಿಸದಲ ಏನು ನಾನು ವಿದ್ವತ್ಪೂರ್ಣ ಒಂಜಿ ಹಾಸ್ಯಗಾರ ಮಲ್ಪೋಲಿ ಬಣ್ಣದು ಯಕ್ಷಲೋಕ ಒಂಜಿ ಹೊಸ ಭಾಷೆ ಬರೇನಾರು ಐಕೆ ಚೆನ್ನಪ್ಪ ಶೆಟ್ರು ಬಂತೀನಿ ನಂಗೆ ಕೆಲವು ಗೊತ್ತು ಪೂಜಾತ ವಾಯ ಗೊತ್ತುಂಡತ ಪಾನಾಡು ನಮ್ಮದೇ ಮಂಡೆ ಬೆಚ್ಚ ಬಂತೀನಿ ದಿನ ಉಂಟು ಅಂತಂದು ನಾ ಒಂಜಿ ಕಡೆ ಕೇಳಿದೆ ಇರ್ನ ನೆಟ್ಟು ನಮ್ಮ ಪ್ರಭಾಕರ್ ಜೋಶಿ ಬೇರೆ ಏರು ಬಲರಾಮಿ ಈರ್ನ ವನಪಾಲಕ್ಕೆ ಈರು ಬತ್ತದ ಅರಣೊಂಜಿ ಪುಗರ್ನೊಂಜಿ ಶೈಲಿ ಇತ್ತಂಡು ಅನ್ನಂದು ಸಮಸ್ತ ಗುಣ ಪಾರಾವಾರ ಲೋಕೈಕ ವೀರ ಏಕಾಂಗ ಶೂರ ನರಪತಿ ನರರಾಕ್ಷಸ ಪ್ರಾಯ ಗಜಪತಿ ಗಜಕಂಠೀರವ ಮೃದು ಮುದುರ ಗಂಭೀರವ ಜಯಸ್ತಂಭನ ಪ್ರತಿಷ್ಠಾಪನಾಚಾರ್ಯ ಸಮರಾಂಗನ ಕೃತಸ್ಥೈರ್ಯ ತ್ಯಾಗಲಕ್ಷ್ಮಿ ವಿಜೃಂಭಿತ ಪಾಣಿಪಯೋಜ ಕೀರ್ತಿಲಕ್ಷ್ಮಿ ಕ್ರೀಡಿತಾತ ಸಮಾಜ ತುರಗಾರೋಹಣ ರೇವಂತ ಗಜಾರೋಹಣ ಜಯಂತ ವೈರಿ ದಾನವ ವೈಕುಂಠ ವಿಪಕ್ಷ ಪುಷ್ಪಾಯುಧ ನೀಲಕಂಠ ಶ್ರೀ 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 ಬಲದಯಂಬದೇವ ಬಹುಪರಾಕುಂದು ಅಂತೆಲ್ಲ ಒಣುಂತೇನೆ ಐದು ಕೂಡ ಅರ್ನ ಪುದರ್ಲ ತಿಕ್ಕದ ಬುದ್ಧಿವಂತಿಕೆ ಉಂಡತಿ ಪ್ರಭಾಕರ ಪ್ರಕಾಶಿತ ಅಂತ ಬಂತಾರೆ ಬಂದನ ಗಾರಮಂಡರಿ ಇವನನ್ನು ಹೆಜ್ಜಿನ ವನಪಾಲಕನ ಒಳಗೆ ಇವರನ್ನು ವಿದೇಗಡ ಬಿಡ್ಲಿ ಬಂಡ ಇವನನ್ನು ಹಿಂದೆ ಹೊರಗೆ ಕಳಿಸಿ ವನಪಾಲಕನನ್ನು ಒಳಗೆ ಬರಲಿ ರಾಜನ ಪುಗರ್ನಾಯಕ ಬಣ್ಣ ಬೇರತ್ತ ಆಯನ್ ವಿದೆ ಅಂದೆ ಆರೆ ಅವು ಭಾರಿ ನಿಖಲ್ನ ಸಂವಾದ ಭಾರಿ ಪೊರ್ಲಾತಂಡಿ ಇರೆಗೆ ಬಾರಿ ಒತ್ತು ಕೊಡ್ದು ಪಾತಿರ್ತೈತೆ ಅಂತೆ ಸೀತಾರಮಣ್ಣ ಈ ರೀತಿ ಪಾತಿರೋಡು ಇಂಚಿತ್ತಿನವನಿರು ಜೋಡಿಸವಡು ಒಂದೊಂಜಿ ಹೊರನೆ ಬರ್ಪು ಜತೆ ಬಾಕಿದ ಕುಲಿಂಜ ಅನ್ಬೇರು ದುಂಬುದ ಸಾಧನೆ ಮಲ್ತನಂಚಿತ್ತನ ಹಾಸ್ಯ ಕಲಾವಿದರು ಎಂಚೆತ್ತರು ಯಾನಂಚ ಬೋರ್ಡು ಬಣ್ಣ ರೀತಿ ಬೋಪನ ಕುಲೆತ್ತಂದೆ ಏನೊಂದು ವಿಶಿಷ್ಟವಾದ ಬರಡು ಬಣ್ಣ ಕಲ್ಪನೆ ಎಂಚವತನ ಜೋಡಿಸಿ ಕಲ್ಪನೆ ಉಂಡವೇ ಯಾನು ನನ್ನೋರೇನ ಏರ್ನೆಲ್ಲ ಕಾಪಿ ಮಲ್ಪೆರೆ ಬಲ್ಲಿ ಎನ್ನು ಸ್ವಂತ ದಾದ ಯಕ್ಷಗಾನೋಗಿದ್ದ ಹೊಸ ಹೊಸ ಸಾಹಿತ್ಯ ಜೋಡಣೆಯನ್ನು ಕೊರ್ನಿ ಯಾಂತರಿನ ಒಟ್ಟು ಜವನೇರ ಬೈಕಿ ಸಿದ್ಧಕಟ್ಟೆ ಚನ್ನಪ್ಪ ಶೆಟ್ರು ಆರು ಪ್ರತಿ ಒಂದು ಶಬ್ದನ ಜೋಡಣೆ ಮಲ್ತೇರು ಆರು ಜೈಮಿನಿ ಹಾಡು ಕುಮಾರವ್ಯಾಸನ ಇಂಚಿನ ಮಾತಲ್ಲ ಶಬ್ದವನ್ನು ಜೋಡಣೆ ಮಲ್ತೊಂದು ರಂಗುಗೆ ಪಡೋಂತೇಳಿ ಅವು ಟ್ರ್ಯಾಪೂರ್ನೇ ಅಂತ ತೂತೆ ಜನಕ್ಕಳು ಅಪ್ಪ ಯಾರು ಬೊರ್ಲು ಪಾತ್ರೆ ಪಡೋಂತೇರು ಇಂದೇನು ಇಂಚೆನೆ ಹಾಸ್ಯರೂಪ ಯಾನ್ ಕಂತಂಡ ದಾದ ಅಂದು ಪನ್ಪಿನ ಒಂಜಿ ಒಂಜಿ ಕಲ್ಪನೆ ಇಂಕು ಮುಂಡು ಆಡ ಏನು ಕೇಂಡೇನು ಪಣ್ಣೊಲಿ ಮಾರಿ ಅವನು ಇನ್ನ ಸಾಮರ್ಥ್ಯ ಅತ್ತ ಐ ಕೆನಡದ ಕೇಣಿ ಎಂದು ಬಂಡೇರಿ ತೂಕ ಅಂದು ಮಾಡೋದು ಎರಡು ಪ್ರಯೋಗ ಮಾಡ್ತಾರೆ ಸಭೆದು ಕ್ಲಾಬ್ ಬುರ್ನೈಕೆ ಜನಕ್ಕಳು ಮಸ್ತ್ ಖುಷಿ ಪಡೆಯರಿ ಅಪ್ಪ ಇಂಚಿನೇ ಒಂಜಿ ಜೋಡಣೆ ಮಲ್ಪರೆ ಏನು ಪ್ರಯತ್ನ ಸೀತಾರಮಣ್ಣ ಈ ರೀತಿ ಇರು ಬೆಳೆದು ಬಂದಾಗ ಚನ್ನಪ್ಪ ಶೆಟ್ರು ನಂಚಿನಕ್ಲು ಪುಗಾರಿ ಆಕ್ಷೇಪದಲ್ಲ ಸ್ವರಳ ಇಪ್ಪತ್ತೆ ಮಸ್ತಿತ್ತು ಒಂಜಿ ಹಾಸ್ಯಗಾರೆ ಪೋದು ಆತ ಪಾತಿರನ ಕ್ರಮ ಉಂಡ ದಾಯ ಬೋಡು ಅಂಚಪುರ ಪಾತಿರಡು ಪುರ ಪಂಚಿನಗುಲ್ಲ ಒಳ್ಳೆಯರು ಯಾನೈಕ್ ಬಂಡ ಹಾಸ್ಯಗಾರನಿಗೆ ಇರಬೇಕಾದ ಲಕ್ಷಣಗಳು ಶಾಸ್ತ್ರದಲ್ಲಿ ಉಲ್ಲೇಖ ಉಂಟು ಒಬ್ಬ ಹಾಸ್ಯಗಾರನು ಜಿಂಕೆಯಂತೆ ಜಿಗುದಾಡಬೇಕು ತೆವಳಬೇಕು ಉರಗದಂತೆ ವಾಸನೆ ಹಿಡಿಯಬೇಕು ಶ್ವಾನದಂತೆ ವೇಷ ಬದಲಿಸಬೇಕು ಚರಿತ್ರಗಾರನಂತೆ ದೇಶಾಭಿಮಾನ ಭಾಷಾಜ್ಞಾನ ಇದೆಲ್ಲ ಯಾರು ಉಳ್ಳವನು ಅವನೇ ನಿಜವಾದಂಥ ಒಬ್ಬ ಇತ್ಯಾದಿ ಮಣ್ಪಿರ್ತದೆ CID ಮಂಡದು ಹಾಸ್ಯಗಾರ ಗುಪ್ತಚರಕ ಆಯ್ಗ ಖಂಡನೆ ಮಾಡೋದು ಒಟ್ಟಿಗೆ ತಿಪ್ಪುನಿಗೆಲ್ಲ ಪೋಪಿನ ಅಧಿಕಾರ ಉಂಟು ನೇರ ತಡೆಪೆರಜ್ಜಿ ಆತು ಗುಟ್ಟು అయిన ವಿಷಯನು ಸಂಗ್ರಾಮ ಬರ್ಪೆ ಎಂದು ಲೆಕ್ಕ ದೇಶ ಓರಿಪೇರೆ ಮಾಡೋದು ಬುಕ್ಕ ವಾ ದೇಶವು ಪಂಡಲ ಆ ದೇಶದ ಭಾಷಾಜ್ಞಾನ ಗೊತ್ತುಬೋಡು ವೇಷ ಮಲ್ತುಂಡ ಇವರಿ ಬೇತೆ ದೇಶದ ಬೈದಿಂದ ಗೊತ್ತದೆ ಆ ದೇಶಕ್ಕೂ ಸರಿ ಆಯ್ನ ವಸ್ತ್ರಾಭರಣ ಆ ನಡೆ ಬರೋ ಗೊತ್ತುಬೋಡು ಸ್ವಲ್ಪ ಉಂಡತೆ ಅಂಚಾದ್ಯಾನ ಅವೇನು ಮಲ್ತಂಡ ದಾದ ಅಪರಾಧ ಅಂದು ಹೊಂಡ್ಪಿನ ಕೇನ್ನಾಗ್ಲಿ ಪ್ರತಿ ಪ್ರಶ್ನೆ ವಿದ್ವತ್ಪೂರ್ಣವಾದ ಕೊರನೆಟ್ ಅಕ್ಲು ಮೌನ ಆಯಿರು ಅದೇ ಇತ ಸಿದ್ದಮಣ್ಣ ನೇರಕ್ಕೇನು ಹಾಸ್ಯಗಾರರು ಯಕ್ಷಗಾನದೊಂಜಿ ಚೌಕಟ್ಟುಂಡು ಅಂದು ಭಾಗವತರ ಸುರುವಾಯಿನಂಚಿತ್ತನ ಕಟ್ಟ ಕಡಿತ ಕೋಡಂಗಿ ಪಾತ್ರ ವರೆ ಮುಟ್ಟ ಅತೆ ಕೋಡಂಗಿ ಅಡೆವರೆ ಮುಟ್ಟ ರಂಗಸ್ಥಳದ ಬತ್ತನ ಚೌಕಿ ವರೆ ಮುಟ್ಟ ಅತೆ ಅವು ಅತ್ತಂಡ ಆ ಯಕ್ಷಗಾನದ ಕ್ಷೇತ್ರದ ಬತ್ತನ ಯಕ್ಷ ಮೇ ನಡಪನವರೆ ಮುಟ್ಟ ಈ ನೆಟ್ ಹಾಸ್ಯಗಾರನ ಸ್ಥಾನ ಸುರೂತ ಸ್ಥಾನ ಬಣ್ಣ ಭಾಗವತಿಯರು ಅವು ಬುಂಡ ಹಾಸ್ಯಗಾರನ ಸ್ಥಾನ ಅಂದು ತಿರುನಕಲು ಏರು ಪೆರುಡಿ ನಾರಮಟ್ರಾಡು ಬೆಟ್ಟಂಪಡಿ ಬಾಳಪ್ಪ ಶೆಟ್ರಾಡು ಅಕುಲ್ ಪಂಚಿನ ಪಾತ್ರ ನೆನಪುಂಡು ಹಾಸ್ಯಗಾರನ ಐಕ್ಕು ಬೋಡದೆ ದೇವೇರನ ಎದುರು ಕುಲ್ಲವನು ఆయన చరిత్రలో ఎడ్డెబోడు
ಒಟ್ರಾಶಿ ಗಂಗಸರ ಬರೆದು ಕುಲ್ಲುನೇ ದೇವರನ್ನ ಎದುರು ಕುಲ್ಲರೆ ಬಲ್ಲಿ ಬೊಕ್ಕ ఆయన పండిన పాత్రలో బురంతే జనకలిగి నాటోడు ఆ అందిత్తన్న మాత్ర దేవరన సాన్నిధ్య ఆయన నాలైడ తిక్కుడు బొక్క ఏరన్ల ఇತ್ತೆ ಪಸುತ್ತ ಬತ್ತಿನ ಜೋಕುಲು ಆಮೇಟಿ ಕುಲ್ದುಪ್ಪೇರು ಅಕ್ಕಲು ನಿದ್ರೆ ಮಲ್ತುಪ್ಪೇರು ಜೋಕುಲು ಅಕ್ಕಲಿನ ಲೆತ್ತದ ಅಕ್ಕಲಿಗೆ ಪಂಡು ಕೊರದು ಅಡೆ ಕಡಪುಡ್ನ ಸಾಮರ್ಥ್ಯ ಈ ಹಾಸ್ಯಗಾರಗೆ ಬೋಡಿಗೆ ವಿದೂಷಕಾಗ ಬೋಡು ಅಂಚದ ఆయన ಮದ್ದೊಡು ಕುಲ್ಲಾದು ಆಮೇಟಿ ಏರಲ್ಪ ದಾದ ವ್ಯತ್ಯಾಸ ಅಂಡಲ ತೂಪಿನ ಚಿತ್ತನ ದತ್ತಮೈಕ ಬಲತಮೈಕಾಯಿ ಕಣ್ಣುದಲಕ ಉಪ್ಪುಡು ಪಂಪಿನ ಅಕ್ಕುಲ್ ಪಂಪಿನಕ್ಕೆ ಏನು ದತ್ತಂದೆ ಬೊಕ್ಕ ಆಯ್ತು ವಿಶೇಷವಾಯಿನ ಮಾಹಿತಿ ಹೆಂಗೆ ಗೊತ್ತು ಅಕ್ಕುಲ್ ಪಂಪಿನ ಯಾನಕ್ಕೆ ಏನು ನೀವು అదే యక్షగానుడు ప్రధానమైన చిత్తన స్థాన హాస్యగారు ఒక ఈరు పంపిన హాస్యగారు దేవరిన కైతల్లుకుళ్ళుండే యారంది అతే నైతిక ಮೌಲ್ಯತ್ತಿನಾಯಿ ಆದಿಪ್ಪೋಡು ಯಕ್ಷಗಾನದ ಮಾತ ಮರ್ಗಿಲ್ದಲ್ಲ ಬಗೆಟ್ಲ ಜ್ಞಾನ ಉಪ್ಪೋಡು ಅದೇ ಒಂಜಿ ವಾ ಪಾತ್ರಗಳ ಸೈ ಪಂಪನಲ್ಕೆ ಇಪ್ಪೋಡು ತೂ ಒಂದು ಪೋಡು ಬಣ್ಣ ಇಂಚ ವರಿಪೇರು ಈಜಿನ ಇಂಚ ಪಾತಿರ್ವಿ ಅವನ ಕೆಬಿಗೋರೊಂದು ಉಪ್ಪೋಡು ತತ್ತುಂಡ ಜೌಕಲಿಗೆ ಬೇರೆ ಪಂಪಿನ ಸಾಮರ್ಥ್ಯ ಸದಾ ಎಚ್ಚರಡು ಉಪ್ಪೋಡು ಅಂಚ వా పొర్తుడ్ల ಒಂಜಿ ವೇಷ ಪೋಯ್ಜಿನ್ಲ ಹಾಸ್ಯ ಬೋಧ ನಡಪ ಚಾಣಾಕ್ಷತೆಲ ಸಾಮರ್ಥ್ಯಲ ಬೋಡು ಚಾಣಾಕ್ಷತೆಲ ಬೋಡು ಸಾಮರ್ಥ್ಯಲ ಬೋಡು ಅಂಚಿನ ಒಲ್ಪ ರಾವಣೆ ಪೋಪಿನಡೆ ರಾವಣೆ ಬೋದು ಪೀಟಿಗೆ ಶೂರ್ಪನಕ್ಕೆ ಬರ್ರೆ ಯಾರು ಜನ ಓಡಿಗೆ ಪಡಿಕೆ ಬರೆ ಹೋಗ್ತಾನೆ ಮೂಲು ಯಾರು ಜನ ಶೂರ್ಪನಕ್ಕೆ ಪಡಿಕೆ ಹೋಯ್ತುಂಡು ಅದಕ್ಕೆ ರಪ್ಪ ಮೇಲೆ ಗಡಪಡ್ದು ಈಗ ನಿಮ್ಮ ತಂಗಿಯವರು ಬಚ್ಚಲ ಮನೆಯಲ್ಲಿದ್ದಾರೆ ಈಗ ಬರ್ತಾ ಇದ್ದಾರೆ ಅಂಚ ಒಂಜಿ ಪಕ್ಕ ಒಂಜಿ ಗಳಿಗೆ ದಾದಲ್ಲ ಮಾತಿರ್ದು ಬರ್ತೀನಿ ಬೊಕ್ಕೊಂಜಿ ಸೀತಾರಾಮಣ್ಣ ಇಂಚ ಪೋನಗ ಹಾಸ್ಯಗಾರೆ ಪಂಡ ಪ್ರತ್ಯುತ್ಪನ್ನಮತಿ ಅಂದು ಬೋಡು ಬಾರಿ ಪ್ರಬಲ ಇಪ್ಪೋಡು ಅಂದು ಅದೇ ಮುಂದು ಎಂಚ ಬರ್ಪನೆ ఆయన ಅಭ್ಯಾಸರದ್ದು ಬರ್ಪನ ಅವು ಪೂರ್ವಾರ್ಜಿತ ಪುಣ್ಯ ಅಂದ್ಲ ಪಣೋಲಿ ಅದೇ ಅಭ್ಯಾಸ ಮಲ್ತಿನ ಕೆಳಗಿಲ ಪೂರ ಅವುದಲ್ಲ ಬರಡುಂದಲ್ಲ ಏತು ಓದಿಯಲ್ಲ ರಂಗಸ್ಥಳಗವನ ಮದಪ್ಪನೆ ಅಂದು ಮಲವಲ ವೇಷದಗಳು ಬಂದಾಗ ತತ್ತು ನಾಲ ಅಡ್ಡ ಮಕೊಂಡು ಒಂಜಿ ಅಪ್ಪೆಮ್ಮ ಮಲ್ದಿನ ಪುಣ್ಯ ನಮ್ಮೆ ಪೂರ್ವ ಜನ್ಮಡು ಮಲ್ದಿನ ಪುಣ್ಯದ ಹತ್ರ ಒಂಜಿ ಏತೋ ಜನ ಬರ್ಪೇರು ಮಾತಿರಲ್ಲ ಈ ಸ್ಥಾನ ಮತ್ತು ಮುಟ್ರೆ ಸಾಧ್ಯ ಜೊತೆ ಯಕ್ಷಗಾನ ಹಾಸ್ಯ ಜಗತ್ತು ಯಕ್ಷಗಾನ ಹಾಸ್ಯ ಜಗತ್ತು ಈರು ಮೆಚ್ಚಿನ ಅಂಚಿತ್ತಿನ ಹಾಸ್ಯಗಾರರೇ ಪೆರೋಡಿ ನಾರಾಯಣ ಭಟ್ರು ಸಮರ್ಥೇರು ಎಂಕ್ ತಿಕ್ಕುದಿನಗಳು ಬೆಟ್ಟಂಪಾಡಿ ಬಾಳಪ್ ಶೆಟ್ಲ ಎಂಕ್ ಮಸ್ತು ಪಣಂದು ಕೊರಂತೀರು ಬೊಕ ಯಾನ್ ಮೆಚ್ಚಿನ ಹಾಸ್ಯಗಾರ ಮಿಜಾರ್ತಿ ಮಪ್ಪಣೆ ಬೊಕೊಂತೆ ಸಲಿಗೆ ಎತ್ತಿಂದು ಮೇಲ್ಡೆ ಎಂಕ್ ಪುಳಿಂಚದಂತೆ ಸರಿಗೆ ಎತ್ತಿಂದು ಸಲಿಗೆ ಎತ್ತಿಂದು ಇಂಚ ಅಣ್ಣ ಪಂಡ್ರಲ್ಲ ಭಾರಿ ಗೌರವ ಪಂಡ ಮೇರಡನ್ನಂತ ಕುಶಲ ಪಾತಿರಂತೆ ನಾರಡ ಬಾರಿ ಗೌರವ ಒಂಜಿ ಕಾರು ಪೂರ ಪತ್ತೊಂತೇನೆ ಲಕ್ಕಮ್ಮ ಲಕ್ ಆರ್ನ ಶಬ್ದ ಆತ ಲಕ್ಕಮ್ಮ ಲಕ್ ಅಂತ ಪಣಂತೀರು ಬೊಕ್ಕ ಮುಕ್ಕಲು ಬರ ತಿಗಿನ ಯಾರು ಎಂಕ್ ತಿಕ್ಕದಿನಿ ಬಜಾಲ್ ಜನಾರ್ದನಾಡು ಆಯುರ್ದ ಬೊಕ್ಕ ಮೇರೆ ಕುಂಬ್ಳೆ ನಾರಾಯಣ ನಾಯ್ಕೆ ಬೇಕೂರು ಕೇಶವಣ್ಣೆ ಮುಕ್ಕಲು ಪುರ ಎನ್ನ ಒಡನಾಡಲಿತ್ತೇನು ಬೊಕ್ಕ ಅಲ್ತಿರ್ದು ಯಾನು ಬಡಕಾಯಿ ಪೋನಾಗ ತಿಕ್ಕಿನ ಮಾತ ಒಂಜಿ ಹಾಸ್ಯಗಾರನ ಕುಲ ಎರಡು ಗುರುಕುಲ್ ಎಂದಿಲೆ ತೊಂತೇನೆ ಹಳ್ಳಾಡಿದಾರು ಒರಿ ಬುಂಡ ಬೊಕ್ಕ ಮಾತೆಲ್ಲ ಗುರುಕುಲ್ ಎಂದಿಲೆ ಪುಣ್ಯ ನಾನು ಯಾನಾಗಲಿದಲ್ಲ ಪಂಡು ಕೊಡ್ತಿದ್ದಲ್ಲಜಿ ಅಣ್ಣ ಬಡಕೇಡೆ ಒಂಜಿ ಮಾತೆಲ್ಲ ಜೋಕು ಗುರುಕುಲ್ ಎಂದಿಲೆ ಒಂಜಿ ಗೌರವ ಬೊಕ್ಕ ಬಡಕೈಡು ಯಾನ್ಲ ರಮೇಶ್ ಪಂಡೆಲ್ಲ ಒಂಜಿ ಸ್ಪರ್ಧಿ ಅದು ಮಲ್ತೊಂತ ಆ ಜನಲ್ಲ ಇತ್ತ ಪನ್ಪುಂಡು ಸೀತಾರಾಮೆ ಬತ್ತಿನದ್ದು ಬೊಕ್ಕ ನೀನು ಕೊಂಚೂರು ಚಾಲೆಂಜ್ ಬಿಟ್ಟಿನಿ ಬೊಕ್ಕಂತ ಸಂಬಳ ನಂಗೆ ಏರಾಯಿನಿ ಅಂದ್ ಬಂಡದು ನಿಜವಾದಲ್ಲ ಎನ್ನ ಪ್ರವೇಶ ಆಯ್ನಡ್ದು ಬೊಕ್ಕ ಒಂಜಿ ಹಾಸ್ಯಗಾರಗಳು ಒಂಜಿ 4 ಸಂಬಳ ಉಂಡು ಪನ್ಪಿನೇನು ಅವು ಯಾನೊಂಜಿ ಇದು ಮಾಡ್ತೀನಿ ಅದು ದುಂಬು ಹಾಸ್ಯಗಾರರ ಕೊರ್ಪನ ಸಂಭಾವನೆಗಳ ಈರು ರಂಗ ಪ್ರವೇಶ ಆಯಿ ಬೊಕ್ಕ ತಿಕ್ಕಿನಂಚಿತ್ತನ ಸಂಭಾವನೆಗಳು ಅಜಗಜ ಅಂತ ವ್ಯತ್ಯಾಸ ಸೀತಾರಾಮಣ್ಣ ನಿಖಿಲ್ನ ಆ ಕಾಲ ఒక ಈ ಕಾಲ ಮಧ್ಯಮ ಕಾಲ ಪೂರ್ವಕಾಲ ಆ ಕಾಲಗಳ ಈ ಕಾಲಗಳ ಹಾಸ್ಯಡು ದಾದ ವ್ಯತ್ಯಾಸ ವೈಪರೀತ್ಯ ವ್ಯತ್ಯಾಸ ಬಂಡ ಅಲ್ಪ ಎಂಜಿನ ಮಲ್ ತೊಂತಿರ್ಬಂಡ ಒಂಜಿ ಅರಸನ ಪಾತ್ರದೊಟ್ಟು ಪೋನಾಗ ಆಯೇ ಸೇವಕಾದೇ ಉಪ್ಪೋಡು ಇರು ತೂದುಪ್ಪೆರಲ ಪುಳಿಂಚದಾರ ಇದಿಂದ ನಮ್ಮ ಅಣ್ಣ ಪೇರು ಹಕುಲ್ ಪೂರ ಒಂಜಿ ಅರಸನ ದಂಟದ ಪೂಪುಜಿ ದಂಟದ ಬೈರಜ್ಜಿ ಇತ್ತದಾದಂದು ಬಂಡ ಅರಸೆ ಗೌನ್ಯವಾದ ಕುಲ್ದು ಪೇರು ಕೆಲವು ಪಾತ್ರಗಳು ಪೂರ ತೂದುಪ್ಪಾರು ಅರಸೆ ಅವಳು ಕುಲ್ದುಪ್ಪಿ ಬೇನೆ ಹೆಚ್ಚ ಪಾತಿರನು ಬೊಕ್ಕ ಅಪ್ಪಗಂಡ ಮಸ್ತ್ ಓದೋಡಿತ್ತಂಡು ಬೊಕ್ಕ ಅನುಭವಲ್ ಪುರ ಸೇವೆ ಮಲ್ತದವ್ರು ಬಣ್ಣದ ಗುಂಟಾರ್ದೋಡು ಅಕಲಿಗೆ ಜಪ್ಪೆರೆ ಜಾಗೆ ಪುರ ರೆಡಿ ಮಲ್ತು ಕೊರಡು ಎಂಕುಲು ಪಜೆ ಬುಡ್ಪಾದಿಯೋಡು ಅಂಚ ಸೇವೆ ಮಲ್ತಿನ ಅಕಲಿ ಪಂಡುಗೊರು ಅಂತೇಳಿ ಇತ್ತೆದಂದುದಾದ ಮಂಡ ಈರು ಬಣ್ಣೆ ಈರು ಮಲ್ತಿನ ಒಂಜಿ ವೇಷ ಬೊಕ್ಕೊರೆಗೆ ಮಲ್ಪೆರೆ ಬಾರ ಸುಲಭ ಆಪುಂಡು ಇತ್ತದ ವಾಟ್ಸಾಪ್ ಯುಗ ಅಂದ್ ಪನ್ಪೇರು ಏರ ಮೊರನೆ ಒಂಜಿ ಪಂಡೇರಿ ಅನ್ನ ಮಗಲು ಜಾಂಬ ಭಾರಿ ಶೋಕು ಮಲ್ದಲು ಅಂದೆ ಏರು ಕಲ್ಪ ಎನ್ಗೆ ಅಣ್ಣ ಈ ಜಾಲ ವಾಟ್ಸಾಪ್ ಉಡ್ತದು ಕಲ್ತೀನಿ ಶಮ ಇಜ್ಜತಿ ಇತ್ತೆ
ವಾಟ್ಸಪ್ ಗುರು ಒಂದು ಅಂಚ ಬರ ದುಮ್ಮಣ್ಣ ಮಸ್ತ್ ಶ್ರಮ ಇತ್ತುಂಡು ಶ್ರದ್ಧೆ ಇತ್ತುಂಡು ಭಕ್ತಿ ಇತ್ತುಂಡು ನಯ ವಿನಯಲ್ಲಿ ಇತ್ತು ಅಂಚದ ನಂಗೆ ಒಲಿದು ಬತ್ತುಂಡು ಯಾನು ಎನ್ನೇ ಬಂದ್ಬಿಡಿ ನಾನು ಇಂಕ ಕಲಪುರ ಸೇವೆ ಮಲ್ತಿನದವ್ರೆ ಇಂಕ ಒಲಿದು ಬತ್ತುಂಡು ಅವು ಬದುಕೇರಿ ಒಂಜಿ ಸಾಧ್ಯ ಆಂಡು ಪುರ್ಲುದ ನುಪ್ಪು ಯಕ್ಷಗಾನೋಡೆ ಅನ್ನು ತಿನ್ನೊಂದುಲ್ಲೆ ನೂದಿಕ್ಕು ನೂದಿ ಅನ್ ತೃಪ್ತಿ ಆದಲ್ಲ ಯಕ್ಷಗಾನೋಡು ಇತ್ಯದ ಯಕ್ಷಗಾನ ಹಾಸ್ಯದ ಬಗೆಟಿಯನ್ನ ಅನಿಸಿಕೆ ಹಾಸ್ಯ ಬಗ್ಗೆ ಬಂಡ ದುಂಬುದ ಪೌರಾಣಿಕ ಪ್ರಸಂಗದ ಹಾಸ್ಯಲೇನು ಪುರಗೆತ್ತೈತೆ ತುಳುಕು ಅವನ ಕಣ ಒಂದುಲ್ಲೆ ಅವು ಪೌರಾಣಿಕದ ಪ್ರಸಂಗ ಪೌರಾಣಿಕನೇ ತೂಂಡ ಮಾತ್ರ ನಂಗೆ ಪೊರ್ಲತ್ತಂದೆ ತುಳುಟು ಬಾರ್ದು ಅವನು ಸುಲಭ ಬಂದ್ಬೋಣ ಈ ಕೋಟು ಬಾರ್ದು ಒಂದು ಎಲ್ಯ ಭಾಷೆ ಬಂದು ಕೋಟು ಬಾರ್ದು ಕಾಮನ್ ತುತಿಲಕ ಅಂದು ನಮ್ಮ ತುಳು ಭಾಷೆ ಬಂದ್ಬೋಣ ಅಂಚಾಪುಂಡು ಅವೇನಕಂತ ನೆಕ್ ಮಲ್ತಿ ಬೇಟಿಗೆ ಜನಕ್ಕೂ ತಿಳಿಪಿರು ಇತ್ತದ ಜನಕ್ಕಳಿಗೆ ಬೋಡ ಇಲ್ಲಕ ಅವನು ಸ್ವೀಕಾರ ಮಲ್ಪಿರತ್ತಂದು ಆಯ್ತಾ ಪಿರೋದ ದುಂಬಿ ಎಂಚತ್ತು ಅವಿನ ಕುಲಿಗೆಲ್ಲ ಗೊತ್ತು ಇತ್ತೆ ಯಕ್ಷಗಾನದ ಹಾಸ್ಯಗಳು ಒಂಜಾತ್ ಆಂಗ್ಲ ಪದಕ್ಕುಲೇನು ಅವೇ ಅರ್ಥ ಬರ್ಪಿಲ್ಲಕ್ಕ ಯಾಕ್ಲಿಗೆ ಅರ್ಥ ಸರಿಗೊನ ಪೇರು ಆಂಗ್ಲ ಬನ್ನಿ ಉದಾಹರಣೆಗೆ ಈ ಕೆಲವು ಸಿಂಹದ ಬಗ್ಗೆ ಬರ್ಪನ ಇಂಚಪುರ ಬರ್ಪನ ಉಂಟು ಆಯ್ತ ಬಗ್ಗೆ ಟೀರ್ನ ಅಭಿಪ್ರಾಯ ಅವು ನಮ್ಮದೆಲ್ಲ ಆಕ್ಷೇಪ ಮಲ್ಪೆರದ ಅಲ್ಲಜ್ಜಿ ಜನಕ್ಕುಲು ಮೆಚ್ಚುವೇರು ತಿಳಿಪುವೇರು ಅವಿನ ಆಕ್ಷೇಪ ಮಲ್ಪಡೆ ಜನಕ್ಕುಲ ತಂದೆ ನಮ್ಮ ಕಲಾವಿದರನ್ನು ಮಲ್ಪೆರ ಕಲಾವಿದರ ಒಂಜಿ ಕಲಾವಿದ ಕಂಚ ಮಲ್ಪೊಚ್ಚಿಂದು ಬಂಡಿ ಬೆಟ್ಟಿಗೆ ಅವು ಒಂಜಿ ಮನಸ್ತಾಪಕ್ಕೂ ಕಾರಣ ಲಾಪುಂಡು ಅಂದ್ರೆ ಜನಕ್ಕುಲವಿನ ಮೆಚ್ಚುವೇರು ಪಣಪುನಂಚಿತ್ತನ ಶಬ್ದ ಕುಡೊಂಜಿ ಶಬ್ದ ಐಕೆ ಸಮಾನವಾಯಿನಂಚಿತ್ತನ ಶಬ್ದ ಬತ್ತಂದಂಡ ಆತ ಮಲ್ಲ ಆಕ್ಷೇಪ ಅತ್ತಂದು ಅವು ಒಂದು ಐತೆ ಸಿಂಹ ಅನ್ಪಂಡ ಸಿಂಹ ಅಂದು ಅಂದು ಆ ಬತ್ತನಂದಂಡ ಪನ್ನಾಗ ಅಂಚ ಒಂದು ದಾದೆ ಟಾಮಿ ದಾದೆ ಸ್ವಾಮಿಂದಿಗೆ ಟಾಮಿಂದು ಬಂದ್ವಿ ಬೊಕ್ಕ ದಾದೆ ಅದೇ ಅದು ಸ್ವಾಮಿಂದು ಬನ್ನಿ ಹಿರಿಗೆ ಅಂಚಕ್ಕೆ ಅಂದ ಅಂಚೆ ಬರ್ಪಿನಲ್ಲ ಬಂದ್ಬಿಡ ಒಂಜಾತ್ ಈ ಅಶ್ಲೀಲ ಶಬ್ದಗಳು ಪಂಡ ರಡ್ಡಾಡ್ತದ ಶಬ್ದಗಳು ಇತ್ತೆತ್ತಿ ಯಕ್ಷಗಾನ ರಂಗುಡು ಜಾಸ್ತಿ ಉಪ್ಪುಂಡು ಮಸ್ತುಂಡು ಅವು ಇತ್ತೆ ಯಾನ್ ಲೈಕ್ ಒಂಜೀರು ಗೆಜ್ಜೆ ಪೂಜೆಡು ತೂದು ಪೆರ್ಲ ಯಾವು ಅವು ಐಕ ಅರ್ಥಪೂರ್ಣವಾಯಿನ ವಿಷಯ ಕೊಡುತ್ತೇನೆ ಹೋದಾಲ್ ತಪ್ಪಾನು ಮಾಡೋದು ಕಾರ್ ಪತ್ತೊಡನ್ನು ಒಂಚೂರು ಸೀರೆ ದೇರ್ಪೊಚ್ಚಣ್ಣ ಅಂದು ಯಾನು ಪಂತೇನೆ ಬಟ್ ಪಾದ ತೋಜಿಂದು ಬೊಕ್ಕ ಆಕ್ಷೇಪ ಮಲ್ಪೆರಲ್ಲಿ ಓಡೆ ಕೈವಾಡಿ ಮಾಡೋದು ಆಕ್ಷೇಪ ಮಲ್ಪೆರಲ್ಲಿ ಒಂಚೂರು ಸೀರೆ ದೇರ್ಪೊಂದು ಒಂಜಿ ಪಂತೇನೆ ಅವ ಐಕ ಸರಿಯಾದ ಆ ಸಂದರ್ಭ ಸರಿಯಾದ ಐಕ ಹೊಂದಾಣಿಕೆ ಹೊಂತೇನೆ ಸೀರೆ ದೇರ್ಪಂದೆ ಪಾದ ಮುಟ್ಟು ಎಂಚಣ್ಣ ಹೆಂಗೆ ಗೊತ್ತಾವಚ್ಚ ಆ ರೀತಿಯ ಹಾಸ್ಯ ಮಲ್ಪಲಿ ಬೊಕ್ಕ ಯಾನಿರಡೆಗೆ ಅಂದ ಅದು ಇಲ್ಲಿಗೆ ಮಾತ್ರ ಹೊರಗಿಲ್ಲ ವಿಮರ್ಶೆ ಮಾಡಬಾರ್ದು ಸಂದರ್ಭೋಚಿತವಾಗಿ ಮಾತ್ರ ಉದಾಹರಣೆ ಸಂದರ್ಭೋಚಿತವಾದ ಹಾಸ್ಯಗಾರರಿಗೆ ಆತ ಸ್ವಾತಂತ್ರ್ಯ ಉಂಡು ಅಂದಂದು ಅದೇ ಸ್ವತಂತ್ರ ಉಂಡು ಅಂಡ ತೀರ ಅಶ್ಲೀಲ ಉಪ್ಪೆರಬಲ್ಲಿ ಒಂಜಿ ಕೆಲವು ವಿಷಯ ಬಂಡ ಜನಕ್ಕೂ ಕಣ್ಣುಗೋರೊಂದು ಉಪ್ಪೇರು ದಾದನ್ಲ ಮಾಡಿದ ತಿಳಿಪದಾಕಲೆ ಎಚ್ಚರ ಮಲ್ಪನು ಅವು ಸಾಹಿತ್ಯಪೂರ್ಣವಾದ ಉಪ್ಪೋಡು ಸೀತಾರಾಮಣ್ಣ ಈರ್ನ ಬದುಕಡೀರ ಮಸ್ತ್ ಹಾಸ್ಯ ಮಲ್ತಾರೆ ಆಂಡ ಈರ್ನ ಹಾಸ್ಯೋಡು ಜನಕ್ಕುಲು ಮಸ್ತ್ ಮೆಚ್ಚಿನ ಅಂಚಿತನ ದಾಖಲೆದ ಹಾಸ್ಯವು ಅವು ಒಂಜಿ ಬಂದ ಗೆಜ್ಜೆ ಪೂಜೆ ಗೆಜ್ಜೆ ಪೂಜೆ ಇಂಕ ಬದುಕುಗೋರಿನ ಒಂಜಿ ಪ್ರಸಂಗ ಡಿ ಮನೋಹರ್ ಕುಮಾರ್ ರಚನೆ ಮಲ್ತಿದ್ದ ಒಂಜಿ ಪ್ರಸಂಗವು ಸಾವಿರಗಟ್ಟಲೆ ಪ್ರಯೋಗ ಆತಂಡು ಏನೊಂಜಿ ಕುಡುಕ ಕಾಳನ ಪಾತ್ರ ಏನಾಯ್ತು 4 ವೇಷ ಮಲ್ತೊಂತೆ ಸುರ್ತನಾಗೆ ಬೊಕ್ಕೊಂಜಿ ವಿಕ್ರಮವರ್ಮನ ಮಗೆ ರವೀಂದ್ರ ಬಂಡದು ಐದು ಬೊಕ್ಕ ಕುಡುಕ ಕಾಳು ಐದು ಬೊಕ್ಕ ಕುಡ ಆ ವಿಕ್ರಮವರ್ಮೆ ಜವನದಿಗೆಡ್ದಾದ ಮಲ್ದೆ ಎಂದು ಅನ್ಪಿನ ಒಂಜಿ 4 ಪಾತ್ರ ಆಯ್ತಂಡು ಅಂಡ ಜನಕ್ಕುಲಿ ಏನನ್ನ ಮೆಚ್ಚಿನಿ ಕುಡುಕ ಕಾಳುನ ಪಾತ್ರ ತಂದೆ ಬಾಕಿದ ಆ ಪುಂಡೇಶ್ವರಿ ಏನಂದಲ್ಲ ಮೆಚ್ಚಿಜಿ ಈ ಯಕ್ಷಗಾನ ಮಸ್ತ್ ಕಸರತ್ತು ಮಲ್ತಂತರಿಗೆ ಖಂಡಿತ ತರದಿರ್ತಗಾರನಿಗೆ ಬಾರಿ ರೆಕಾರ್ಡ್ ಮಲ್ತಿನ ದಾಖಲೆ ಮಲ್ತದರಿಗೆ ಎನ್ನ ಉದ್ದೇಶದ ಅದನ್ನು ಮಣ್ಣ ಒಂಜಿ ದಾಖಲೆ ಮಲ್ಪೋಡು ಹೋಗುಲ್ಲ ದಾಖಲೆ ಮಲ್ಪಡು ಜನಕ್ಕೆ ಒಂಜಿ ನೆನಪೋರಿ ಹೊಡೋದು ಮನ್ಪಿನ ಒಂಜಿ ಪ್ರಸಂಗ ಮನೋಹರ್ ಕುಮಾರ ಜಾಲ ತೊಳಸಿಂದ ಹೊಡೆದಿತ್ತು ಐಟ್ ಒಂಜಿ ಮಂತ್ರವಾದಿಗೆ ಕತ್ತಿ ಪಾಡೋಲ್ಲ ಆ ಕತ್ತಿ ದೆಪ್ಪನ ತಲೆಗೆ ಏನಾಯ್ತು ಕೊಡಿಟ್ಟು ಹೋದ ನೆಲೊಂತೆ ಪಂಡ ಪೋಡ್ತುದು ಮಿ ಮರ ಏರಿಯೇ ಪನ್ಪಿನ ನನ್ಗೆ ಕಲ್ಪನೆ ಅಪ್ಪ ಬೇತ ಅಲ್ಪ ಮರಾಜಿ ರಂಗತ್ತೋಡು ದೆತ್ತಲಾಗಿದೆ ಆಯ್ತಾ ಕೊಡಿಕ್ಬೋದು ಕೂಡ ಕತ್ತು ಮತ್ತು ತಿರ್ತು ಜಪ್ಪು ಇನ್ನ ಕಡುಪು ಮುಲ್ಪ ಪಣ್ಣಗ ಯಾನು ಮಂಗಿ ಜಾತಿ ಜತ್ತದು ಮಲ್ತೊಂದೆ ಪಂಡ ಅಲ್ಪ ದೃಶ್ಯ ಉಂಟು ಕತ್ತಿ ಮಾಡ್ದ ಸೈತ್ಯದ ದಾದ ಜನಕ್ಕೆ ಗೊತ್ತೋಗಿ ಮಾತೇರ್ನಲ್ಲ ಟಾರ್ಚ್ ಆಯ್ತು ಮಿತ್ತು ಇಡೀ ಟಾರ್ಚ್ ಆತ ಜನಕ್ಕುಲವೇನು ತೋಂತೇನೆ ಮಸ್ತ್ ಖುಷಿ ಕೊಂಡು ಐದು ಬೊಕ್ಕ ಬಡಕೈಗೆ ಪೋಯನು ಸಿರಿ ಸಂಪಿಗೆ ಪ್ರಸಂಗ ಮಾಡೋದು ಐಟೊಂದು ಸಾಧಾರಣ ಒಂದು 25 ಡ್ರೆಸ್ ಮಾಡೊಂತೇನೆ 25 ಅಂಗಿ 25 ಪ್ಯಾಂಟ್ ಅವೇಂದ್ರ ಶೆಡ್ ಮಿತ್ತು ಪೋಂತೇನೆ ಒಂಜಿ ಪಣ್ಣನ ಬಲತ್ಕಾರ ಮಲ್ಪನ ಹೊರತುಡು ಹೀರೋ ಬತ್ ಹಾಕನಾಗ ಯಾನು ಮಿತ್ತು ತಪ್ಪ ಏನ ಮಾಡೋದು ಮಿತ್ತು ಪೋಂತೆ ಕೂಡ ಅವೇ ಡ್ರೆಸ್ ಸರ್ಕಸ್ ಪಂಡ ಅಂಚೇನೆ ಒಂಜಿ ಬೆಟ್ಟ ಆಯ್ತು ದೊಂಕುನಾಗ ಒಂಜಿ ಪಲ್ಟೆ ಹಾಕಿದ್ ಒಂಜಿ ಡ್ರೆಸ್ ಬಿಚ್ಚವನು ಒಂಜಿ ಪಣ್ಣಗ ಅಪಮಾನ ಮಲ್ತದ ಈ ಎಲ್ಲ ಕುಂಟಿಜ್ಜಂದೆ ಪೋಡು ಬಂಡದು ಅಂಚೆ ಒಂಜಿ 25 ಪಡ ಅಂತೇನೆ ಅವು ಜನಕ್ಕೆ ಮಸ್ತ್ ಖುಷಿ ಪೋಯಿನ ವರ್ಷನೇ ದಾಖಲೆ
ಗೋಣಿಡು ದುಡ್ಡು ಜಿಂಜಾವ್ದು ಇತ್ತೇರು ರಂಗಸ್ಥಳಡು ಸಾರಿ ಒಂದು ಏನು ಕೌಂಟ್ರಾಕ್ಟ್ ಜಿಂಜಾರೆಲ್ಲ ಆವಂದೆ ಇಡೀ ಟೆಂಟ್ ಓಪನ್ ಆದ ಗಲಾಟೆ ಅದು ದುಡ್ಡು ಗೋಣಿಡು ಜಿಂಜಾವ್ದು ಬರೋದಿನ ಬರೋದಿತ್ತ ದಿನ ಎತ್ತಿಂಡು ಕಾಲ ಇತ್ತಂಡ ಸಿರಿಸಂಪಿಗೆ ಏನಿಗೆಲ್ಲ ನೆಟ್ ಅಂತೆ ಈ ಪೂರ ಕಸರತ್ತು ಈರೆಗಪ್ಪ ಯಕ್ಷಗಾನ ನಿರಂತರ ಯಕ್ಷಗಾನ ಹಾಂ ಈ ಕಾಲಘಟ್ಟಡು ನೀನು ಅಭ್ಯಾಸ ಮಲ್ಪಂದೆ ಸೀದಾ ಮಲ್ಪೇರೆ ಆಪುಜ ಆಪುಜ ಆ ನೆಕ್ಕಿರಿಗೆ ಸಮಯ ಬಂಡ ಎಂಗುಲು ಮೂಜಿ 4 ಗಂಟೆ ಮಾತ್ರ ಪಗೆಲ್ದು ಜಪ್ಪು ಹೋ ಅಂದ್ ಐಕು ಗುರುಕುಲು ಎಂಗೆ ಚೆನ್ನಪಣ್ಣೆ ಚೆನ್ನಪ್ಪ ಅವ್ರು ಏತೇ ನಿದ್ರೆ ಬುಂಡಲ್ಲ ಬಯ್ಯನಾಗ 5 ಗಂಟೆಗೆ ಲಕ್ಕದು ಪುಸ್ತಕ ಬತ್ತೊಂದು ಓದೊಂದು ಉಪ್ಪೇರು ಎಂಕೆಲ್ಲ ಅವೇ ಒಂಜಿ ಉಮೇದ ಆತಂಡು ಯಾರು ಮಲ್ಪನಾಗ ಓದುಗ ಬೊಕ್ಕ ಮಸ್ತ್ ಪುರ ತುಪ್ಪಣತ ನಂಗೆ 10 ಗಂಟೆ ಬೊಕ್ಕ ಆಟ ಸುರು ಎಚ್ಚರಿಕೆ ಗಂಟೆ ಬೊಕ್ಕ ದಾದ ಮಲ್ಪೋನು ಓದರೆ ನಂಗೆ ಕೊಂಚ ಸಾಧಿ ಮಾತ್ರ ಓದ್ತಂದು ಬೇತೆಜ್ಜಿ ಅಂಚ ಅವೇನು ಓದುದು ಚೆನ್ನಪ್ಪನ ಗಂಡ ಓದೋಡು ನಲಿಪೋಡು ಅರ್ಥ ಬನ್ನೋಡು ಅವೇನು ಬನ್ನಲ್ಲ ಇರೆಗ ಅಂಚತಿ ಕಸರತ್ತು ಗಲ್ಪೋಡು ಕಸರತ್ತಲ್ಲ ಅವೇನು ಎಂಚ ಅವ ಇಂಚನೆ ಯಾನು ಉಪ್ಪನಾಗ ಇತ್ತೆ ಪಗೆಲ್ ಹೊರ ಉಪ್ಪನಾಗ ಎಲ್ಲ ಆಗಿ ಒಂದು ಉಪ್ಪಿನ ಇಂಚ ಮಲ್ಪಲ್ಲ ಅಂಚಲಾಗಿನು ಇಂಚಲಾಗಿನು ಅಂಚೆ ಇರೆಗ ಅಭ್ಯಾಸ ಮಲ್ತು ಅಂತೇನೆ ಇನ್ನು ಬದುಕು ಅಂಚೆನೆ ಪೋಣು ಮಸ್ತ್ ಖುಷಿಗೊಂಡು ಸೀತಾರಾಮಣ್ಣ ಇರೆಗ ಮದಿಮೆ ಆಂಡ ಬಂಡಾರ ಯಜಮಾನ್ ದಿನ ಪುದರೆ ಬೇಬಿ ನೋಡೋದು ಬೇಬಿ ಇನ್ನು ಎತ್ತನೇ ವರ್ಷ ಪ್ರಾಯಡ್ ಮದ್ಮೆ ನಾ 24-25 ಮದ್ಮೆ ಎಲ್ಲಿ ಮದ್ಮೆ ಅಂತಾರೆ ಅದೇ ಪಂಡ ಅದು ತುಂಬ ಬನ್ಪೇರುತ್ತೆ ಸೀತಾರಾಮಣ್ಣ ಒಂಜಿ ಬರಲಾಗಿರೋ ಬಲ್ಲಿಂದ ಕಂಟಿ ಹೇಳ್ಕೋದಂಟ ಅಂಚದಲ್ಲ ಅಂಚದಲ್ಲ ದೇಪಣ್ಣ ಬೇಗ ಮದ್ಮೆ ಲಂಚಾನು ಕೇಂದ್ರ ಅಪ್ಪೆಮ್ಮೆ ಇಜ್ಜಾಂಡು ಮೆಗ್ಗೆ ಬಲ ಏನಕ್ಕೂ ಗೋಲೋಲು ಇತ್ತೇನೆ ಅಪ್ಪ ನಂಗೆ ಬದುಕಲು ಬೇತೆ ತಮಾಷೆಗೆ ಬನ್ನಿ ಹಿಂಗೆ ಅರ್ಥ ಉಂಡು ಹಿಂಗೆ ಬದುಕಲು ಬೇತೆ ಏರ್ಲ ತಿದೆಪ್ಪೆ ನೇಲೆಪ್ಪೆಲ್ಲ ಕಾಕಲ್ಲ ಜಾಗಿರಲ್ಲೇರು ನಂಗೆ ಕೊಂಚಿ ಬದುಕಲು ಆಶ್ರಯ ಎಂದು ಪಣ್ಣದು ಪರಿಚಯ ಅಂಚೆ ನಮ್ಮ ಒಂಟಿ ಜೀವನದಾದ ಮಲ್ಪೊಂಡು ಪಂಡ ಉದ್ದೇಶ ಬೇಗ ಮದುವೆ ಏತು ಜೋಕುಲು 3 ಜನ ಜೋಕುಲು 3 ಜನ ಜೋಕುಲಿಗೆಲ್ಲ ಮದ್ಮೆ ಮಲ್ದೇನು 3 ಜನ ಜೋಕುಲು 4 ಪುಲ್ಯಲ್ಲೇರು ಐಟಿತೆ ರಡ್ಡು ವೇಷ ಮಲ್ತೊಂದುಲೇರು 3 ಜನ ಎಲ್ಲ ಒಂದು ಪುಳ್ಳಿ ಮಾತೆಲ್ಲ ಬಣ್ಪೇರು ಅಮ್ಮೆರ್ನ ಗುಣ ಮಗ ಜೋಕ್ಲೇ ಬರ್ಪುಜಿ ಪುಲ್ಯಲ್ಲೇ ಬರ್ಪುಡು ಅವು ಇರ್ನೆಟ್ಟು ಅರ್ಥ ಜೋಕುಲು ವೇಷ ಮಲ್ಪುಜರತೆ ಇಜ್ಜಿ ಜೋಕುಲು ವೇಷ ಮಲ್ಪುಜಿ ಬಂಡ ನಂಗೆ ಅಪ್ಪಗ ಸಂಬಳ ಭಾರಿ ಕಮ್ಮಿ ಇತ್ತು ಬದುಕೆರ ಇದೆ ಏನ ಜೋಕುಲು ಡಿಗ್ರಿ ಮಲ್ಪಡ ಬಂಡದು ಯಾರ ರಾತ್ರಿ ಬಗ್ಗೆ ಎಲ್ಲ ಭಂಗ ಮಾಡ್ತದು ಈ ಜೋಕುಲೇನು ಡಿಗ್ರಿ ಮಲ್ಪ ಅಂದಪ್ಪ ಈರ ಜೋಕುಲಿಗೆ ಅದು ಕಲ್ಪ ಒಡ್ಡ ಕಷ್ಟದ ಕಾಲ ಭಾರಿ ಭಂಗ ಮತ್ತಿಪ್ಪ ಸೀತಾರಾಮಣ್ಣ ಅನ್ಕೇನು ಪ್ರಸ್ತುತ ಈ ಯಕ್ಷಗಾನದ ರಂಗೋಗಿರ ಪೋತುಳ್ಳರು ನಮಕ್ ಯಕ್ಷಗಾನದ ಪರಿಸ್ಥಿತಿ ಎತ್ತೆ ಅಂಚಂಡು ದುಂಬುಡ್ದು ಇತ್ತೆದ ಪರಿಸ್ಥಿತಿ ಉನಗ ನೂದು ಖುಷಿ ಕೊರ್ಪುಂಡು ಯಕ್ಷಗಾನ ಬದುಕು ಇತ್ತೆತ್ತಿನ ಮಾತಾ ಕಲಾವಿದರೆಲ್ಲ ಕಾರುಂಡು ಬೈಕ್ ಉಂಡು ದಿನ ಇಲ್ಲಡೆ ಬೋಪೇರು ಎಂಕುಲು ಅಂಚತ್ತು ಬೋಂಡ ತಿಂಗಳುಗಟ್ಟೆ ಇಲ್ಲಡೆ ಬರ್ರೆಜ್ಜಿ ಒಂಜಪ್ಪ 15 ನಿಮಿಷದ ಕಾರ್ಡ್ ಬರೆದು ಬಾಡು ನಾನು ಇಂಚಿನ ದಿನത്തെ ಎಂಕುಲು ಇಲ್ಲಡೆ ಬರ್ಪ ಬಾಕಿದ ವಿಷಯ ಎತ್ತಂಡು ಅಂಚ ಕಾರ್ಡ್ ಬರೆದು ಎಲ್ಲ ಅನುಭವ ಒಂದು ಮಣ್ಣು ಚೆನ್ನಪ್ಪಣ್ಣೆಲ್ಲ ಅವೇ ಮಲ್ತೊಂತೇರು ಇತ್ತಂಚ ದಿನ ಇಲ್ಲಡೆ ಬೋದು ಬರ್ಪೇರು ದುಂಬು 10 ರೂಪಾಯಿ ಇತ್ತನೆ ಸಂಬಳದಾಗಿತ್ತು 1000 ರೂಪಾಯಿ ಸಂಬಳ ಅಂಚದ ಕಲಿದಲ್ಲ ಇತ್ತದ ಕಾಲಗಟ್ಟೋಡು ಬಂಗದ ಅಲಜ್ಜಿ ಎಂಕಲೆ ಇಬ್ಬರು ತಿನ್ನರೆ ಉಣ್ಣೆರೆ ಮಸ್ತ್ ಭಂಗ ಇತ್ತು ಇತ್ತದ ಅಂಚತ್ತು ತಿನ್ನರೆ ಉಣ್ಣೆರೆ ಮಸ್ತ್ ಉಂಡು ತಿನ್ನರೆ ಆಪು ಜಾಗಲೆ ಇಬ್ಬರು ಇದು ದೇಶ ವಿದೇಶಕ್ಕೂ ಹೋದು ಪ್ರದರ್ಶನ ಕೊಡ್ತಾರೆ ಪ್ರಪ್ರಥಮವಾದ ವಿದೇಶದನ್ನೆಲ್ಲ ಕೊಡ ಯಾನು ಪೋತೀನಿ ದುಬೈಗೆ ಫಸ್ಟ್ ದುಬೈಗೆ 5 ಪಕ್ಕ 2 ಸರ್ತಿ ದುಬೈಗೆ ಪೋಯೆ 2 ಸರ್ತಿ ಅಬುದಾಬು ಪೋಯೆ ದೋಹಾರು ಪೋಯೆ ಕತಾರ್ಗೂ ಪೋಯೆ ಬಹ್ರೇನ್ಗೆ ಪೋತೆ ಮಸ್ಕತ್ಗೆ ಪೋತೆ ಇತ್ತು ಪುರ ಮಾತಗಡ್ಲೆ ಮೆನ್ಕದ್ಲ ಬೈದರ್ದಲ್ಲ ಪತ್ತು ಬೈದಿರ ಮಾನ ಸಮ್ಮಾನ ಆತೆ ಖುಷಿ ಕೊಡ್ತೇವೆ ಅವೇ ಪಣ್ಪನೆ ಮಾತೆರ್ಲ ಬಂಡ ಈರ್ ಆತ ಮೌಲ್ಯಯುತವಾಯಿನ ಕಲಾವಿದೆ ಆಯ್ನೆಟ್ಟೋಸ್ಕರ ಮಾತ್ರ ಕೊರ್ಪೇರು ಆಕಲ್ನ ಉಡಲ್ಗೆಂದನ ಮಾತ್ರ ಕಾಣಿಕೆ ಕೊರ್ಪು ಯಾರು ಸುಲಭ ಹೆಚ್ಚಿ ಎರಡು ಮಾತೆರ್ಲ ಬಾರಿ ಗೌರವ ಹೊಡ್ತೂತೀರಿ ಬೋದಾನಾಗ ಮಸ್ತ್ ಖುಷಿ ಕೊಡ್ತುಂಡು ಸೀತಾರಾಮಣ್ಣ ಒಂಜಿ ಅಪವಾದ ಉಂಡು ಕೆಲವು ಈ ದುಶ್ಚಟ ಬರ್ಪುಂಡು ಕಲಾವಿದರಿಗೆ ಪಂಡದ ಈ ಈರ್ನ ಕಾಲಘಟ್ಟಡು ದುಶ್ಚಟದ ಅಲೆಯರಿಗೆ ಸಮಸ್ಯೆ ಎಂಕ್ ದಾಲಜ್ಜಂಡ ಅಪಗ ದಾಲಜ್ಜಂಡ ಆಯ್ತಾ ಇಟ್ಟ ಉಂಡ ಅಂತ ಹೇಳಿ వచ్చేರೆ ಅಪಗ ಮುಂಡ ಏನೋ ಆ ಕಾರಣಗಳು ತಪ್ಪರೆ ಬಿಡ್ತಿದ್ದೇನೆ ಏನು ಪರ್ಪಿನ ಕಾಲುಳ್ಳ ರಂಗೋಡು ಗಂಗಸರ ಪರ್ಪಿನ ಪಾತ್ರ ಎಂಕ ತೆಗಿತಿಂಡು ಏತೋ ಜನ ಕಂತು ಕೊರ್ತಿನ ಉಂಡು ಇರು ಪರ ಅಂಚಲ ಅನ್ನೊಂದು ನೀನು ಪರ್ಲೆ ಉಂಡು ಅಪಗ ಕುಂಬ್ಳೆ ನಾರನ್ನ ಐಕೇರಿ ಬೇಕೂರಿಗೆ ಏಶ್ವರಿ ಓಕುಲು ಬರತ್ತೇರಿ ಯಾನು ಅಕಲೇ ಕೊರಂತೇನು ಯಾನು ನಿಜವಾದಲ್ಲ ಅಪಗ ಚಾ ಸಮೇತ ಬರೋದು ಜಾಂಡು 5 ಪಕ್ಕ ಕ್ರಮೇಣ ಚಾ ಪರ್ರೆ ಅಭ್ಯಾಸ ಮಲ್ತೆ ಮತ್ತು ದೋಸ್ತಿನಕಲು ಬರ್ರೆ ಶುರು ಮಲ್ತೀರಿ ಆ ಕಲಿಗೆ ಚಾ ತರ್ಪಾದು ಕೊರ್ನಾಗ ಯಾನಲ್ಲ ಒಂಚೂರು ಪರಂತೆ ಇದು ನಾ ಕುಲಿ ಹೆಂಗೆ ಕಡಪಡು ಅಂತೀರಿ 5 ಬೇಕು ಆಟೋ ಸೇರಿದು 400 ನೋಡ್ ಶುಡ್ಬೇಕು ಯಕ್ಷಗಾನಡು ಒಂಜಿ ಸ್ಥಿತಪ್ರಜ್ಞೆ ಆದಿತ್ತಂದ ಆ ಕಾರಣಗಳ ಅವು ದೇವಕಲೆ ಖಂಡಿತ ಅಂಚಾಯನಿಟ ಅವು ಒಂಜಿ ಆರೋಪ ಮಾತ್ರ ನಿಜವಾದ ಅಂಚ ವಾ ಕಾರಣಗಳು ಇಪ್ಪುಜಿ ಇತ್ತೆ ಈರ್ನ ಬದುಕಡಿ ಇರವೇನ ಸಾಧಿಸದು ತೋಜದ ಒಂಜಾತ್ ಸೀತಾರಾಮಣ್ಣ ಪನ್ಪನೆ ಈರ್ನ ಜೀವನಡು ಸಂಕಷ್ಟ ಕಾಲುಡು
ಇರೆಗ್ ಸಹಕಾರ ಆತನಂಚಿತ್ತಿನ ಹೃದಯ ಸ್ಪರ್ಶಿ ಘಟನೆ ದಾದೊಂಡು ಎನ್ನ ಬಡ್ದಿನ ಬ್ರೈನ್ ಆಪರೇಷನ್ದ ಪೊರ್ತು ಭಾರಿ ಸಮಸ್ಯೆ ಇತ್ತು ಏನಪ್ಪ ಇಲ್ಲೂ ಪೂರ ಮಾರಿ ಅವರ ಇಂಕ ದುಡ್ಡು ಜನ ಇತ್ತು ಎನ್ನ ಯಕ್ಷಗಾನ ಅಭಿಮಾನಿಲೆನ್ನ ಕೈ ಬಿಡ್ತಿದ್ದೀರು ಹಿಂಗೆ ಮಸ್ತ್ ಸಹಕಾರ ಕೊಡ್ತೀರು ಅವು ಮದಪೆರೆ ಒಂದಿನ ಒಂದು ಸ್ಥಿತಿ ಅಂಚದು ಯಾನು ಇತ್ತೆ 1 ಗಂಟೆ ಯಾನು ಇಲ್ಲಡೆ ಗಾಯತ್ರಿ ಜಪ ಮಲ್ಪಾಯನ ಅವು ಕೋರ್ಗಿ ವೆಂಕಟೇಶ್ ಉಪಾಧ್ಯಾಯರು ಹಿಂಗೆ ಒಂದು ಕೊಡ್ತೀನಿ ದೀಕ್ಷೆ ಐತ ಬಗ್ಗೆ ಚೆನ್ನಪ್ಪ ಶೆಟ್ಲ ಅವೇನು ತಿದ್ದಿದ್ದೇರು ಯಾನು ಎನ್ನ ದಿನೋಲ 1 ಗಂಟೆ ನಟ್ರು ಮಂಡೆ ಇಂಕ ದಾಲ ಒಂದು ಆತು ದುಡ್ಡು ಕೊರಲ ದೇವರಡೆ ನಟ್ಪುಜಿ ಯಾನು ದೇವರಡೆ ನಟ್ಟುಜಿ ಆರೋಗ್ಯ ಕೊರಲ ನಾನು ನಟ್ಟನ ಸ್ಥಿತಿ ಕೊರಚೆ ಇಂಕೆ ಬೊಕ್ಕ ಎನ್ನ ಅಭಿಮಾನಿಲಿನ ಉತ್ತರೋತ್ತರ ಅಭಿವೃದ್ಧಿ ಹೊಂದಲಕ್ಕ ಅನುಗ್ರಹ ಮಲ್ಪಲ ಆಗಲಿನ ಒರಿಪಾದ ಕೊರಲ ಯಾನು ದೇವರಡೆ ಕೇನು ನಿಜವಾದ ದಿನೋಲ ಅವೇ ಎನ್ನ ಬುಡ್ದಿ ಬಂಡ್ರೆಂಡು ಎಂಕುಲು ಪೂರ ಹುಷಾರಿಜ್ಜಂದೆಪ್ಪ ಈರ್ದಾಲ ಎಂಕಲ್ಲ ಬಗ್ಗೆ ಕೇನು ಜಾರ ದೇವರಡ ಅವು ಏನು ಮಸ್ತು ಒಂತೆ ಸೊರಟು ಮಲ್ಪೇನು ಅವಿನ ಪೂರ ಒಂದು ಮಲ್ನಾಗ ಅವು ಅಲ್ಲಿ ಕೇಂದ್ರದ ಪಂಪಿನ ಉಂಡು ಎಂಕಲಿಗೆ వాళ్ళ ಎಡ್ಡೆ ಆವಡು ನೀರು ಕೇನು ಜಾರ ಅಭಿಮಾನಿ ಯಾವ ಮಣ್ಣೆ ಅಭಿಮಾನಿಲಿ ಇತ್ತಿನಡ್ದವರ ಇವು ಇಲ್ಲಡುಲ್ಲ ಒಂಚಿ ಇಲ್ಲಿ ಕಟ್ಟತುಕೊಲ್ದ ಇತ್ತೆನ್ನ ಯಾನು ಉಪ್ಪುನ ಇಲ್ಲಿ ಇಂಕ ಅಭಿಮಾನಿಲಿ ಕೊಡ್ತೀನಿ ಏನು ಕಲ್ಲು ಪೊಯ್ಯೆ ಸಿಮೆಂಟ್ ಪೂರ ಏರು ಪೂರ ಕೊಡ್ತೀರ ಅಕ್ಕಲಿಗೆ ಅಜಿಪ ಜನಕ್ಕೆ ಅನ್ನ ಅಜಿಪನೇ ವರ್ಷ ಸನ್ಮಾನ ಮಲ್ತೀನಿ ನಾನು ಒಂದು ಕಲಾವಿದಾಗ ಸನ್ಮಾನ ಮಲ್ದಿಜಿ ಐಟು ಪೆರ್ನಂಕಿಲ ಹರಿದಾಸ್ ಭಟ್ ಪಂಪಿನಾರು ಎನ್ನ ಇಲ್ಲದ ಪೂರಾ ಖರ್ಚಿನ ಯಾನು ಖಾಲಿ ಮುಂಡು ತುತ್ತು ಕುಲ್ದಿನಿ ಮಾತ್ರ ಎನ್ನ ಇಲ್ಲದ ಪೂರ ಖರ್ಚುಂಡ ಅವತ್ತೇನು ಪೂರ ಆರುತ್ತು ಒಣಸಿರ್ದು ಬತ್ತಿನ ಒಂಜಿ ಪುಂಡಿ ಬೊಂಜನ್ ಸಮೇತ ಸಿತ್ರಮಗುಂದು ಒರಿಯರೆ ಬಲ್ಲಿ ಬಂಡದಾಗಿ ತೊಂದರೆ ಆಪನು ಬಂಡದ ಅವೇನು ಸಮೇತ ಗೋರ್ದು ಮತ್ತೊಂಬತ್ತೀರು ಪೆರ್ನಂಕಿಲ ಹರಿದಾಸ್ ಭಟ್ 1 ಲಕ್ಷ ರೂಪಾಯಿ ಕ್ಯಾಶ್ ಕೊಡ್ತೀರಿ ಎನ್ನ ಅಜ್ಪನೇ ವರ್ಷ ಯಾನ ಅಡಿಗೆ 53,000 ರೂಪಾಯಿದ ಬಳ್ಳಿದ ಕಿರೀಟ ಮಲ್ತಾರೆ ಪಾಡಿ ಅರೆ ದವಣ ಮಲ್ಲ ಒಂದು ಕೊಡ್ತೀನಿ ಅಂದು ಆರವೇನು ಪೇಜವರ ಸ್ವಾಮಿನ ಕಾರಣ ಮುದ್ದೆ ಇದು ಯಾನು ಮಸ್ತ್ ಜನ ಕುಪ್ಪಗಾರ ಮಂತ್ರಿಯ ಸ್ವಾಮೀಜಿ ಅವಿನ ನೆನಪಿಜಿತೀನಿ ಸೀತಾರಾಮ ಕುಮಾರ ಮಾತ್ರ ಅಂತ ಬಂಡದು ಇಂಕ ಅವು ಧನ್ಯತಾ ಭಾವ ಉಂಡು ಅಂಚ ಆ ಕಾಲಡು ಐದು ಬೊಕ್ಕ ಇಂಕ ಮಾತಾ ಧನಿಕಲು ಪೋಯಿ ನಡ್ಬೊಕ್ಕ ಇಂಕ ಇತ್ತೆ ಪುನೆನ ಧನಿಕಲು ಟಿ ಶಾಂಭಟ್ರು ತಿಕ್ಕೇರು ಅರೆ ನಿತ್ಯಲಾರನ ಒಂಜಿ ಫೋಟೋ ಇಲ್ಲಾರ ದೀಪೇನು ಅರೆ ನಾನು ದೇವಿರಿಂದ ಏನ ಬುಡ್ದಿಲ್ಲ ಪನ್ಪರ ಅರೆ ತೂನ ದೇವೆಲ್ಲಕ ತೋಜೊಂದು ಬೇರೆ ಅಲ್ಲಿ ಯಾಪ ತೂತಿನ ಅಲ್ಲಿ ಪನ್ಪಿನಾಲು ಇದು ಮೊಲ್ಲ ಮೋನೆ ಒಂದು ಪುರ ಕೈ ಕಾರ್ ಪುರಂದು ಅದು ಅರೆ ಇಂಕ ದೇವೆಲ್ಲಕ ತೋಜೇರು ಪನ್ತೊಲ ಅಲ್ಲಿ ಅನ್ನ ಫೋಟೋ ಎನ್ನ ಇಲ್ಲಾಡು ಏನ ಅಪ್ಪೆಮ್ಮನ ಫೋಟೋ ಜಾರ ಫೋಟೋ ಉಂಡು ಇಂಕೊಂತ ದುಡ್ಡು ಕೊಡ್ತಿಂಡು ಯಾರು ಕೇಂಡಿ ಬೆಟ್ಟಿಗೆ ಕೊಡ್ತೀರು ಐದು ಪಕ್ಕ ಚೆನ್ನಪ್ಪ ಶೆಟ್ರು ತೀರುಬೋಪಿನ ಪೊರ್ತುಡಿ ಯಾನು ಒಂಚೂರು ಮಾನಸಿಕವಾದ ಮಸ್ತ್ ಕುಗ್ಗುದೀತೆ ಯಾನು ಆರಡಲ ಪೋದು ಬುಲ್ತೇನು ಮೇಳ ಬುಡ್ಪೇನು ಇಂಕ ಚೆನ್ನಪ್ಪಣ್ಣ ಜಿಂಡ ಇಂಕ ಬದುಕು ಬಂಗಾಪನು ಒಂಡೇನು ಲೈನ್ ಉಂತೇರು ಮಾತಾ ಕಲಾವಿದೇರು ಮೇರಿ ಅನ್ನ ದೂರಲ್ಲಿ ತೊಗೊಂಬೋದು ಒಂದು 25 ನಿಮಿಷ ನನ್ನ ಪಾತ್ರದ ಆರ್ಲ ಬುಲ್ತಿದ್ದೇರು ಯಾನು ಬೊಕ್ಕ ಒಂಜಿ ಯಾನೇ ಒಂಜಿ ವಕೀಲ ಎರಡಬೋದು ಅಗ್ರಿಮೆಂಟ್ ಬರೆಪದು ಯಾನು ಇಂಚ ಬಂಡೇನು ಚೆನ್ನಪ್ಪ ಶೆಟ್ಟರಾಗಿ ಮಧ್ಯದಲ್ಲಿ ಏನಾದರೂ ನನಗೆ ಅವಘಡ ಸಂಭವಿಸಿದಲ್ಲಿ ನನ್ನ ಉಳಿದ ಹಣವನ್ನು ಮಕ್ಕಳು ಮನೆ ಮಾರಿ ಆದರೂ ಕೊಡತಕ್ಕದ್ದು ಅಂತ ಬಂದ್ರೆ ಇಟ್ಟು ಯಾನು 6ನೇ ದುಡ್ದಿಗೆ 6 ತೂದು ಐದು ಮುದ್ದೆ ಮಲ್ತು ಒಯ್ತಕ್ಕೇರು ನಾನು ಕೊಟ್ಟದ್ದು ಹಾಸ್ಯಗಾರರಿಗೆ ಎಂದು ಬಂಡೇರು ಅವೇನ ಬದುಕಡು ಒಂಜಿ ಮದಪರ ಒಂದಿನ ಘಟನೆ ಅನ್ನಂದು ಏರನ್ನು ಯಾನು ಒಂದಿತ್ತಂಡಲ್ಲ ಒಂಜಿ ಶಾಂಭಟ್ರು ಬೊಕ್ಕೊಂಜಿ ಸಿದ್ದಗಟ್ಟೆ ಚೆನ್ನಪ್ಪ ಶೆಟ್ಟಿ ಅನ್ನ ಬದುಕಡು ಯಾನು ಮದಪರ ಸಾಧ್ಯ ಯಾನಾರೇನು ದೇವರಾದಿ ತೂಪೆ ಕಲಾವಿದನ ಬದುಕಡು ಕಲಾಭಿಮಾನಿಲೇ ದೇವರಾದಿಪ್ಪರು ಒಂಜಿ ಕಲಾವಿದನ ಒಂಜಿ ಧನಿಕುಲು ಕಲಾವಿದನ ಮಸ್ತ್ ಮೋಕೆ ಮಲ್ತಿರಂದ ಕಲಾವಿದೆಲ ಧನಿಕನಿಗೆ ನಿಷ್ಠಾವಂತೆ ಆದಿತ್ತಂದ ಧನಿ ಒಕ್ಕ ಕಲಾವಿದನ ನಡುಟು ಅಮ್ಮ ಮಗನ ಸಂಬಂಧ ಐತಿ ಆತ ಬಾಂಧವ್ಯಡು ನಿಕಲು ಪೋತಾರೆ ಇನಿಕಲ ಈ ರಂಗುಡು ಮೆನ್ಕೆರೆ ಅಕಲು ಕಾರಣ ಆತೇರು ಖಂಡಿತ ಏನಾರು ಯಾನು ಮೇಳ ಬಿಡ್ಪೇಂದು ಬಂದಾಗಲ್ಲ ಆ ಕಾರಣವಾಗಲ ನಿಮ್ಮ ಸಮಸ್ಯೆಯನ್ನು ಹೇಳಿ ಅದನ್ನು ನಾನು ನಿವಾರಣೆ ಮಾಡ್ತೇನೆ ನೀವು ಮೇಳ ಬಿಟ್ಟು ಹೋಗುದೇ ಇದು ಮೇಳ ಬಿಡುಪಿನ ಕಾರಣ ಚೆನ್ನಪ್ಪ ಶೆಟ್ರು ನಮ್ಮನ್ನು ಬಿಡ್ದು ಬೋಯಿರಬಣ್ಣ ಕಾರಣ ಮಾತ್ರ ಬೇತದಾಲ ಅವು ಅಪ್ಪಗ ಅವು ಇತ್ತು ಇತ್ತೆ ಬಂಡೆ ಇಲ್ಲಾಡ ಬಡದಿಗೆ ತೀರುಜಿ ನಾಲೈನ್ ಸರ್ತಿ ಬ್ರೈನ್ ಆಪರೇಷನ್ ಅದು ಎಂಕ ಮೂಲು ಸುರುಕು ವೇಷ ಅಂತ ಕೂಡ ಇಲ್ಲಡೆಬೋದು ವೇಷ ಅಂತ ಕೂಡ ಇಡೆ ಬರ್ರೆ ಬಂಗ ಅಪ್ಪನ ಬನ್ನಿಕ್ಕೆ ಆರು ಬೇಡ ನೀವು ಒಂದೇ ವೇಷ ಮಾಡಿ ಹೋಗಿ ನೀವು ನಿಮ್ಗೇನು ಬೇರೆ ಸಮಸ್ಯೆ ಇದ್ದರೆ ನಾನು ಪರಿಹಾರ ಮಾಡ್ತೇನೆ ನಮ್ಮ ಮೇಳದಲ್ಲಿ ನೀವು ಬೇಕು ಅಂದು ಬಂಡೆ ಸೀತಾರಾಮಣ್ಣ ಮಾತ ಕಡೆ ತೂಪನೆ ಕಾರ್ಯೇಶು ದಾಸಿ ಭೋಜ್ಯೇಶು ಮಾತಾ ಕರಣೇಶು ಮಂತ್ರಿ ಕ್ಷಮೆಯ ದರಿತ್ರಿ ಒಂಜಿ ಪೊಣ್ಣು ಒಂಜಿ ಆನನ ಯಶಸ್ಸದ ಪಿರೋಡ್ ಇಪ್ಪಲನು ಅಂಡ ಸೀತಾರಾಮಣ್ಣನ ಬಗಟ್ಟು ಬದುಕಡು ಮಾತಿರಲ ಪಂಪೇರು ಒಂಜಿ ಬೊಡೆದಿನ ಬಾಲೆ ಲೆಕ್ಕ ತೂತಿನಾರು ಸೀತಾರಾಮಣ್ಣ ಖಂಡಿತ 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 ದೇಪಂಡ ಅಲ್ಲಿಗೆಲ್ಲ ಅಪ್ಪೆಮ್ಮೆ ಏರ್ಲಜ್ಜಿ ಇಂಕೆಲ್ಲ ಏರ್ಲಜ್ಜಿ ಅಂಚದು ಏನನ್ನ ಅಲ್ಲ ಅರ್ಥ ಬಂತು ಅಲ್ಲಿ ಜ್ಞಾನ ಅರ್ಥ ಮಲ್ತು ಅಲ್ಲಿಗೆಲ್ಲ ವಿಸರ್ಜನೆ ಪುರ್ತು ನಾನು ಬುಂಡ ಆ ಲೇಪಲ ಬಂತೋಲು ಏನನ್ನ ಪೂರಲು ಮೋಕೆಡು ತೂಲೇರು ಯಾನೀರಿ ನಾಕೇರು ಊಟ ಇರ ಸೇವೆ ಮಲ್ಪೆ ಅಂದ್ರೆ ಒಂಜಿ ಪಾತ್ರ ಬಂತೋಲ್ಲ ಅದೇ ಬಂತೋಲು ಅಂಚದು ಅಲ್ಲಿಗೆ ಬೇತೆ ಏರ್ಲಜ್ಜಿ ಇರ್ತೆ ಯಾನು ಇಲ್ಲಿ ಬಿಡ್ದು ಬರ್ಪೆ ಅಲ್ಲಿ ಉರ್ತಿ ಒಪ್ಪು ಜೋಗುಲ ಕಲಕಲ ಸಾದಿಡುಲ್ಲೇರು ಅಂಚದು
ಅಲ್ಲಿಗೆ ದಾಲ ತೊಂದರೆ ಆಗೋದಿಲ್ಲಕ ವಾ ಮರದಗಳ ತೊಂದರೆ ಆಗೋದಿಲ್ಲಕ ಯಾರು ಭಾರಿ ಜಾಗೃತಿ ಅಟ್ಟಿಲರಾಗನೆಲ್ಲ ಒಟ್ಟಿಗೆ ಸೇರಿದು ಪೂರ ಪೂರ ಯಾರು ತರಕಾರಿ ಗೊಚ್ಚಿದ್ದು ತಾರೆ ಪೆರೆದಿದ್ದು ಪೂರ ತಯಾರು ಮಲ್ತು ಬತ್ತು ಪೂರ ಕೆಲಸ ಮಲ್ತದ್ದು ಕಂಡನೆ ಬಿಡದಿ ಬಣ್ಣಪನ ಆತ ಮಧುರವಾಯಿನಂಚಿತ್ತಿನ ಬಾಂಧವ್ಯಗಳು ಅವು ಯಾನು ಅಲ್ಪನ ಒಂಜಿ ಇಂದು ಪಣ ಅಂತೇನು ಮಿಂಗಿನ ಮಂಡ ಈ ವ್ಯಾಧಿ ಪೂರ್ವಾರ್ಜಿತ ಕರ್ಮ ಮಾಡೋದು ಐ ಕೊಂಜೆಲ್ಲ ಉದಾಹರಣೆ ಕೊಡ್ಕೊಂಡ ಯಾನು ಒಂಜಿ ಓದಿನ ಕತೆ ಏರ ಒರಿ ಒಂಜಿ ಒರಿ ಆ ಕಾಲ ಒಂಜಿ 50,000 ರೂಪಾಯಿ ಇತ್ತನಿಗೆ ಹಾಗೆ ಒರಿ ಸೀತಾರಾಮನ್ ಅಂಚಿನ ಒಂಜಿ ದೋಸ್ತಿ ದಿಕ್ಕೆ ಪೋನಾಗ ಸೀತಾರಾಮನ್ ಲೆತ್ತೊಂದು ಪೋಯಿ ಮಾರೆ ಯಾನು ಒರಿಯೇ ಓಪಿ ನಡೆದಿಂದು ರಾತ್ರಿ ಪೂರ ತಿರುಗಿದ್ದು ದಾರಂಗನಾಗ ಉಂಡು ತಿಂದು ಜಪ್ಪನಾಗ ಸೀತಾರಾಮಗ ಒಂಜಿ ಮಂಡೆ ಪೆಟ್ಟಾಂಡು ಆ ಕಾಲದ ಘಟ್ಟ ಬೇಡ 50,000 ರೂಪಾಯಿ ಉಂಡು ಎನಲ್ಲಿ ತುಂಬ ಇದನ್ನು ಏರಿಗೆಲ್ಲ ಗೊತ್ತು ಜಿಮ್ ಬ್ಯಾಗ್ ಒಂದು ಪಂಡೆ ರಾತ್ರಿ ಒಂಜಿ ಕಲ್ಲು ಆಯ್ನ ತರತೆ ಮಿತ್ತು ಮಾಡಿದ ಈ 50,000 19 ಸುಮಾರು ವರ್ಷ ಕರಿಯಂಡು ಅಂತ ಜಾಗೆ ಬರಗೆತ್ತೆ ಇಲ್ಲು ಪೂರ ಕಟ್ಟಿ ಐದು ಬೊಕ್ಕ ಒಂಜಿ 7-10 ವರ್ಷ ಹೊಡ್ಬೇಕು ಒಂಜಿ ಮದುವೆ ಪೂರ ಆಯೆ ಮದುವೆದ ಆಯ್ಬಿಟ್ಟಿಗೆ ಆಯ್ಕೆ ಒಂಜಿ ರೋಗಿಷ್ಟೇ ಬಾಲೆ ಬಿಟ್ಟುಂಡು ಆ ಬಾಲೆ ಖರ್ಚು ಮಲ್ತೆ ಆ ಬಾಲೆಗೆ 18 ವರ್ಷ ಆಪಿನ ಬರ್ತು ನೀ ಕ್ಷೀಣ ಸೊರಟು ಪಾತಿರಂಡಿಗೆ ನಾನು 1,000 ರೂಪಾಯಿ ಒರಿದಿನತ್ತ ಅವು ಎನ್ನ ಬುಜ್ಜು ಖರ್ಚು ಮಲ್ಪುವುದು ಮಾಡಿದ್ದು ಬಾಲೆ ಸಾಯ್ತುಂಡು ಆ ಏರಿ ನಿಂಬೆ ಕೆರ್ತೇನ ಆಯ ನಿಂಬೆಗೆ ವ್ಯಾಧಿ ರೂಪಡು ಬಾಲೆ ಅದು ಪುಟ್ಟಿ ಎಂದು ಏನಕ್ಕೆ ರಂಗ ಸೊಡ್ಪಣಂತೆ ನನ್ನ ಹೆಂಡತಿಗೆ ನಾನು ಏನೋ ಒಂದು ಇದು ಮಾಡಿರಬೇಕು ನಾನು ಹಾಗಾಗಿ ನನ್ನನ್ನು ಪೀಡಿಸಲಿಕ್ಕೆ ವ್ಯಾಧಿ ರೂಪದಲ್ಲಿ ಅವಳು ಹೆಂಡತಿಯಾಗಿ ಸಿಕ್ಕಿದ್ದಾಳೆ ಅದ್ಭುತ ಉಪಮೆ ಉದಾಹರಣೆ ಋಣಾನು ಬಂದ ರೂಪೇಣ ಪಶುಪತ್ನಿ ಚಿಕಿತ್ಸಾಲಯ ಯಾರೆಲ್ಲ ಕೇಳಿದ್ರು ನಿಮ್ಮ ಹೆಂಡತಿಯಾಗಿದ್ದಾರೆ ಅಂತ ಅನಾರೋಗ್ಯದ ಯಥಾಸ್ಥಿತಿಯನ್ನು ಕಾಪಾಡಿಕೊಂಡು ಈಗಲೂ ಕ್ಷೇಮವಾಗಿದ್ದಾಳೆ ಇನ್ನ ದುಃಖೊಡ್ಲ ಹಾಸ್ಯನ ಮೇಳ ಗಣಪೆ ಈರು ಉಳಾಯಿಡಿರೆ ಮಸ್ತ್ ಬೇಕು ತಿಂಡು ಇಲ್ಲದ ಕಷ್ಟ ಸಾಂಸಾರಿಕವಾಗಿ ಚಿತ್ರಣ ಅವ್ಯವಸ್ಥೆ ಪಂಡ ತೊಂದರೆ ಈತ ಪೂರ ಈತದ್ಲ ಈರು ರಂಗೋಗು ಬತ್ತಂಡ ಏನು ಪೂರ ಮದಪರ ಈರೆಗ ಆಂಟಿ ಕಷ್ಟ ಉಂಡು ಏರೆಗ್ಲು ಈ ಒಂಜಿ ಇಚ್ಛಾಶಕ್ತಿ ಎಂಚು ಗೊತ್ತಿನ ಸರ ಒಂಜಿ ದಾವಂಡ ಯಾನ ರಂಗಸ್ಥಳಗೂ ಪ್ರವೇಶ ಮಲ್ಪನಾಗನೆ ಜನಕುಲು ದಿಕ್ಕನ ಪ್ರೋತ್ಸಾಹ ಆ ಚಪ್ಪಾಳೆ ಅವು ಪುರ ಏರೆಗ ಹಾಸ್ಯಗರಗಳ ಪ್ರವೇಶ ಆಗ ತೆಗೆದು ಜವು ಜನಕುಲಿನ ಹಾತು ಮೆಚ್ಚಿದ್ದೇನೆ ಅಪ್ಪಾಗ ಈ ಬೇರಿಲ್ ಪೂರ ದೂರ ಆಪುಂಟು ನಿಜವಾದ ಅಲ್ಲಿಗೆ 5ನೇ ಸರ್ತಿ ಆಪರೇಷನ್ ಆನಾಗ ಎಂಕಿ ರಂಗ ಹತ್ತು ನನ್ನ ಯಾನು ಮರಲೆ ಅದು ಬೋತ್ವೆ ನಿದ್ರೆ ಬರೋದಿನ ಏತೋ ದಿನಕ್ಕೂ ಈ ಸಾವಿರಾರು ಯಾರು ನಿದ್ರೆ ಮಾತ್ರ ನಿಂಗಿದೆ ನಿದ್ರೆನೆ ಬರ್ಪುಜಿ ಅಂಡ್ ಅಡಿಪೋದಾನಕ ಮದತ್ತು ಹೋಗ್ಬೋದು ಪ್ರೇಕ್ಷಕರಿಯನ್ನು ಮೆಚ್ಚಿದಿರು ಅವಳ ತೆನ್ಕೈರಿದು ಬಡಕೈಗೆ ಯಾನ ಪೋನ ತೆಗೆದು ಎಂಕ್ ಸೌಲಭ್ಯ ಉಂಡತೆ ಐತಾತು ಎಂಕ್ ಸಂತೋಷನ ಬದುಕಡಿ ಏಪಲಾತು ಸೀತಾರಾಮಣ್ಣ ಈರ್ನ ಬದುಕಡು ಚೀಪೇರ್ದು ಜಾಸ್ತಿ ಕೈಪೆ ಅಂಡ ಈರ್ನ ಬದುಕಿಗೆ ಚೀಪೆ ಏರ್ಕೆಂಡ ಈರ್ನ ಅಭಿಮಾನಿಲು ಖಂಡಿತ ಕಲಾ ಪ್ರೇಕ್ಷಕರು ಐತೊಟ್ಟಿಗೆ ಈರ್ನ ಧನಿಕುಲು ಜೀವಮಾನೋಡು ಇರೆಗೆ ಏರ್ಲ ಶತ್ರು ಮಣ್ಣದ ಅಜಾತ ಶತ್ರು ಅಂಜದ್ರಿ ಮಸ್ತ್ ಜನ ನಮ್ಮನ್ನು ಬುಲ್ಪಾರೆ ದೂತೇರು ಅಂಡ ಇನಿಕ್ಕೆಲ್ಲ ಯಾನ್ ಅಕ್ಕಲು ಕೊರಗೊಂದುಲ್ಲೆ ಯಾನ್ ತೆಲಿಪೋಂದೇ ಉಲ್ಲೆ ಅದೇ ಆವಡ ಈರ್ನ ಚಿರ ಯೌವನದ ಚಿರ ಆರೋಗ್ಯದ ಅದು ಮಾತ್ರ ತಂದೆ ಚಿರ ಹಾಸ್ಯದ ಗುಟ್ಟು ಈರ್ ಮಲ್ಪನ ಚಿತ್ತಿನ ಒಂಜಿ ಹಾಸ್ಯ ಕಲಾವಿದೊಟ್ಟಿಗೆ ಅವರ ಶುದ್ಧ ಚಾರಿತ್ರ್ಯದ ಒಂಜಿ ಹಾಸ್ಯ ಏನಿಟ್ಟ ಹತ್ರ ಇರೆಗ ಮೌಲ್ಯ ಕಲ್ಪಿಸದಂಡು ಖಂಡಿತ ಯಕ್ಷಗಾನ ಕುಂದಾಪುರ ಪೋನಾಗ ಏನೋ ತುಯರಿ ಎಂದೈತೆ ಒಂಜಿಲ್ಲ ಪೋಂಡ ಒಂಜಿ 10 ನಕಲು ಬರ್ಪೇರು ಸೀತಾರಾಮ್ ಕುಮಾರ್ ಬೈದ್ರೆ ಅವು ತಿಕ್ಕಿನ ಬದುಕದ ಮಲ್ಲ ಸೌಲಭ್ಯವು ಸೀತಾರಾಮಣ್ಣ ಯಾನಿರಡ ಅಕೇರಿದ ಅಡ್ಡೇ ಪ್ರಶ್ನೆ ಇರೆಗ ತಿಕ್ಕಿನ ಚಿತ್ತನ ರಾಜ್ಯೋತ್ಸವ ಸೇದನ ಚಿತ್ರ ಬಾಕಿ ಪ್ರಧಾನ ಪುರಸ್ಕಾರಗಳು ಬರುವ ಇಂಕ್ ಅಂತಾರಾಷ್ಟ್ರೀಯ ಆರ್ಯಭಟ್ಟ ಪ್ರಶಸ್ತಿ ವಿಶ್ವ ಕನ್ನಡ ಕಣ್ಮಣಿ ಪ್ರಶಸ್ತಿ ಬೊಕ್ಕ ರಾಜ್ಕುಮಾರ್ ಒಂಜಿ ಪ್ರಶಸ್ತಿ ಕದರು ಕರ್ನಾಟಕ ಕೇರಳ ಗಡಿನಾಡು ಪ್ರಶಸ್ತಿ ಕದರು ಅಖಿಲ ಭಾರತ ಸಾಹಿತ್ಯ ಪ್ರಶಸ್ತಿ ಸುವರ್ಣ ಕರ್ನಾಟಕ ಪ್ರಶಸ್ತಿ ಇಂಚಿನ ಪುರ ಸುಮಾರು ತೆಗೆದು ಪಕ್ಕದೇನೆ ಪಾಪು ಒಟ್ಟು ಇಂಕು ರಾಜ್ಯ ಪ್ರಶಸ್ತಿ ಒಟ್ಟಿಗೆ ಸೇರಿ ಆಜಿನದು ಸನ್ಮಾನ ನಾನು ಒತ್ತಾರೆ ಮಲ್ಪೇರಿನ ಮಂಗ ಅವತ್ತಿಲ್ಲಲ್ಲಿ ಆಜಿನದು ಸನ್ಮಾನ ಜಾಗೇಜಿ ಕಡೆಯತ ಒಂಜಿ ಪ್ರಶ್ನೆ ನನ್ನ ದುಂಬುದ ಒಂಜಿ ಯಕ್ಷ ಕಲಾವಿದರಿಗೆ ಬೊಕ್ಕ ಹಾಸ್ಯ ಕಲಾವಿದರಿಗೆ ನನ್ನ ದುಂಬುದ ಪೀಳಿಗೆಗೆ ಇತ್ತೆ ಆತಿನ ಬಿಡಿ ಬೊಕ್ಕರೆಗೆ ನಮ್ಮ ಪಣಪನ ಸರಿ ನನ್ನ ದುಂಬುದ ಪೀಳಿಗೆಗೆ ಇರ್ನ ಸಂದೇಶದ ಮಂಡ ಯಾನ್ ಬಂದ್ಪಿನಿ ಮಂಡದಾದ ಮಂಡ ಆಯೆ ಶುದ್ಧ ಚಾರಿತ್ರ್ಯವಂತೆ ಅದು ಪೋಡು ರಡ್ನೆದಾದು ಹಿರಿಯ ಹಾಸ್ಯಗಾರ ಅದು ಹಿರಿಯ ಕಲಾವಿದರನ್ನು ಗೌರವಿಸೋಡೆ ಬೊಕ್ಕ ಇಂಚಿನ ಪುರ ತಂದೆ ಪೌರಾಣಿಕಗೂ ಸಂಬಂಧಪಟ್ಟ ಸಾಹಿತ್ಯಲೇನೆ ಪುರ ಕೊರಂಡ ಜನಕಲಿಗೆ ಒಂಜಿ ನಮ್ಮ ದುಂಬುದ ಘಟನೆಲು ಪುರ ಇಂಚ ಇತ್ತುಂಡು ಅವಿನ ಪುರ ಜನಕಲಿ ಜೋಕುಲಿ ತೊಜಪೈಲ ಕಾಪುಂಡು ಇತ್ತದ ಇರದಲ್ಲ ಅಂಚಿ ಇಂಚಿ ಪಂಡು ಬಿಟ್ಟಿಗೆ ಜನಕಲ ಜೋಕುಲ ಮಂಡಿಡ ಅವೇ ದುಂಜಿಂಡು ನಮಗದಲ್ಲ ದುಂಬುದ ಇತಿಹಾಸ ಪುರುಷೇರನ ಪುರಾಣ ಪುರುಷೇರನ ಅವಿನ ಪುರ ಕೊರಲೆ ಕಾಪುಜಿ ಜೋಕಲಿಗೆ ಇತ್ತದಾದ ಅವೇ ಕೊರಲಾಕ ಹಾಕೊಂಡು ಅಂಚದು ಅವೇನು ಏರೆ ಎನ್ನ ಸಾಲದ ಹಾಸ್ಯಗಾರನಕುಲ ಅಳವಡಿಸೋದು ಪೊರ್ಲು ಭಾಷೆಯಲ್ಲಿ ಪುರಂದು ಮಲ್ತದೆ ಎಡ್ಡೆ ಸಾಹಿತ್ಯ ಸಂಗ್ರಹ ಮಲ್ತದೆ ಜನಕಲೇ ಕೊಂಡು ಅವು ಏಪಲ ಓರಿ ಉಂಡು ಎನ್ನಾತು ವರ್ಷ ಓರಿ ಉಂಡು ಅನ್ಪಿ ಒಂದು ವಿಶ್ವಾಸ ಹೆಂಗೆ ಸೀತಾರಾಮಣ್ಣ ಆರಂಭದ ಇತ್ತವರೆ ಮುಟ್ಟ ಈರ್ನ ಬದುಕದ ಕಷ್ಟನು
ಇರು ತಿಲ್ತಿದೇ ಬಂಡನೆ ಅಂದಿ ಇರು ಅವೇನು ಭಾರಿ ಎಂಚಿನ ಅನ್ಪೇರು ಬೇವುನು ಬೆಲ್ಲದ ಕವಚ ಬಾಡದೆ ಇರು ಕೊರಿಯರ್ ಒಂದು ಅಕೇರಿಗೆ ಬಂಡ್ಬನೆ ಪೂರ ಸಂದೇಶ ಪೂರ ಮುಗಿಂಡು ಇರ್ನ ಅಕೇರಿ ಧ್ಯಾನ ಇಡ ಬನ್ಪನೆ ಈರೊಂಜಿ ಬೋಂಟೆಗೆ ಪೋಪುನ ಸಂದರ್ಭಡು ಹಾಸ್ಯಡಿ ಇರು ಬಣ್ಪರ ಆಯ್ತಾ ಬಲೆಕುಲು ಕತ್ತಿ ನೆತ್ತ ಬಗ್ಗೆ ಇರೊಂಜಿ ಬಣ್ಪರ ಅವೇನು ಪಂಡಿ ನಡೆಗೆ ನಮ್ಮ ಈ ಕಾರ್ಯಕ್ರಮ ಆಗಿಪ್ಪ ಅವು ಬಂಡ ಆಯ್ತು ಇದು ಬೇತೆ ಬೇತೆ ಬನ್ಪೇರು ಅವು ಅಂಚ ಇಂಚ ಪೂರ ನೋಡಿ ಯಾನು ಬೇಟಿಡಿ ಪ್ರಶಸ್ತಿ ಪಡಿನ ಕ್ಲೂಲ್ಲೇ ಅವು ಕಾವ್ಯ ಡೇಪುಣು ಹರಿದಲ್ಲನ ಹುಲಿಬಾಕ ಸೂಕರ ಮರ್ತ್ಯು ಸಾರಂಗ ಮರ್ದನ ಮರೆಮಾರಿ ಕಾಡುಕೊನ ಕಂಟಕ ಬಲ್ಲೂಕ ಮಲ್ಲ ಬಕ್ಕಲ್ಪ ಇತ್ತಿನ ಕ್ಲೇನು ಎಕ್ಕದು ಎಂಕದು ತುಕ್ರ ಮಡಿಯ ಮಡ್ಡಿ ಐತ ಶೋಮ ಅಲ್ಪ ಪುರ ಏರುಳ್ಳೇರ ಅಕಲ್ಲ ಬುದಾರ ಬಂದ್ಬಿನಿ ಬಲ್ಲಿಟ್ಲ ಅಂಚನೆ ತಡಿಕೆ ಬಲೆ ತಟ್ಟಿ ಬಲೆ ತೊಟ್ಟಿ ಬಲೆ ಕೋಲು ಬಲೆ ತಲ್ಲಿ ಬಲೆ ಬೀಸು ಬಲೆ ಹಾಸು ಬಲೆ ಗೋರು ಬಲೆ ಬೊಕ್ಕ ಮಾಮೂಲಿ ಅಂಚು ಬಲೆ ಇಂಚು ಬಲೆ ಅಂತ ಮಾಡಿದ್ರೆ ಅವು ಪೂರ ಪಂಡಿಸಲೆ ಬಿಸಲೆ ಅಕ್ಕಲೆ ಮುಟ್ಟಲೆ ತಪ್ಪಲೆ ಪಕ್ಕಿ ಬಿಡಿಚು ಬಲೆ ಎಲ್ಲ ಕದುವನಾಗ ಅಂಚು ಬಲೆ ಇದು ವೇರ್ಲ ಕುಲ್ಲರ್ದಾಗ ಇಂಚು ಬಲೆ ಅವು ಪೂರ ಬಂದ್ಬಿಡಿ ಐಕ್ ಉದಾಹರಣೆ ಕೊರಂತೆ ಅದಂದು ಬಂಡದು ಅಂಚ ಪೂರ ಪಂಡಂದು ಐಕ್ ಅದು ಮಲ್ತೊಂತೇನು ಅವು ಜನಕ್ಕೆ ಖುಷಿ ಕೊರಂತದ್ದು ಸಿದ್ದರಾಮಣ್ಣ ಈರಿನ ಬದುಕಡಿ ಏರಲ್ಲ ಶಿಷ್ಯರನ್ನ ತಯಾರು ಮಾಡ್ತಾರೆ ಶಿಷ್ಯರನ್ನು ಮಂಡ ಏನು ಮಸ್ತ್ ಜನಕ್ಕೆ ಫಂಡ್ ಕೊರ್ಪೆ ಅವ್ರಿಗೆ ಖುಷಿ ಬಂದಿತ್ತೆ ಆಯ್ಲು ಆಯ್ಕೆ ಎಲ್ಲ ಕನೆ ಎರಡನೇ ಚಿತ್ರಮ್ ಕುಮಾರ್ ಬಂದು ಪೇಪರ್ ಪೂರ ಆಯ್ತು ಬಕ್ಕ ದುಶ್ಚಟಕ್ಕೆ ಪೂರ ಬಲಿಯಾದು ಆಯ್ಪೋಯಿ ಬಕ್ಕ ಒಂಜಿ ಪೂವಪ್ಪೆ ನಾನು ಗುರುಕುಲಂದಲೇ ತೊಂದಿತ್ತೆ ಆಯ್ನೆ ಅನ್ನು ಕೊಂಡದು ಬಡಕಾಯಿಗೆ ತೊಂಬೋದು ಇತ್ತೆ ಬಡಕಾಯಿಡು ಮಂದರ್ತಿ ಮೇಡು ಮೈನ್ ಹಾಸ್ಯಗಾರ ಅದು ಸುಮಾರು ವರ್ಷದೊಂಜಿ ಇಂಚ ಒಂಜಿ 10-11 ಜನ ನಾನು ಇದು ಮಲ್ದೆ ಸರ್ಕಾರದ್ದು ಯಕ್ಷಗಾನಗೂ ಈತಿನ ನ್ಯಾಯ ತಿಕ್ಕದಂಡ ಹೆಂಗೂ ಗೊತ್ತಿತ್ತಿಲ್ಲ ಕೈಜಿ ಸರ್ ವಾರೀತಿ ನ್ಯಾಯ ತಿಕ್ಕದಿಜ್ಜಿ ಬಂತಾರೆ ಇದು ತುಲೆ ಒಂಜಿ ಆರ್ಥಿಕವಾದ ಪಿರವರಿನ ಕಲಾವಿದಾಗ ಸರ್ಕಾರವೇನು ಗಮನಿಸೋಡು ಇಂದು ನಮ್ಮ ತುಳುನಾಡದ ಒಂಜಿ ಸಂಸ್ಕೃತಿನ ಇಡೀ ನಮ್ಮ ದೇಶ ವಿದೇಶಗಳು ಮನ್ಪ ಯಕ್ಷಗಾನಗೂ ಯಕ್ಷಗಾನ ಅಕಾಡೆಮಿ ವಿಶಿಷ್ಟವಾದ ಕೊಡ್ತುಂಡು ಬೇತೆ ಬೇತೆ ಬಯಲು ಮೂಡಲ್ಪಾಯ ಯಕ್ಷಗಾನ ಅಕಾಡೆಮಿ ಉಂಡು ಒಂಜಿ ಒಂದು ಕೂಡ ಈ ಸರ್ತಿ ಯಕ್ಷರಂಗ ಅಂದು ಕೊಡ್ತೀರಿ ಈತ ಕೊಡ್ತುಲ್ಲದ ಒಂದು ಸಮಸ್ಯೆ ಅಂತೂ ಅವೇನು ಏರಿಗೆ ಗೊತ್ತಿರೋದು ನಂಗೆ ಗೊತ್ತು ಪೂಜೆ ಈತ ತುಳು ಅಕಾಡೆಮಿ ಅಧ್ಯಕ್ಷರು ಈರ ಐನಡ್ದು ಬೊಕ್ಕ ಹೆಂಗೆ ಗೊತ್ತಿತ್ತಿಲ್ಲಕ ಸುಮಾರು ಕಾರ್ಯಕ್ರಮ ನಿಕಲು ಮಲ್ಪಾರ ಈರಿನ ಶಿಷ್ಯವರ್ಗು ಪರ ಸೇರಾದು ಅಂಚೆ ಯಕ್ಷಗಾನ ಅಕಾಡೆಮಿ ಓಲೆ ಯಕ್ಷಗಾನ ನೂದು ಅಕಾಡೆಮಿ ನೂದೇರ್ದ ಮಿತ್ ಯಕ್ಷಗಾನ ಮಲ್ತ ಒಂದು 35 ತಾಳ ಮಲ್ತಾರೆ ತುಳುಟ್ಟು ಮಲ್ತ ಅವು ಈರ್ನ ಮುತಾಲಿಕೆಡು ಮಲ್ತೀನಿ ಈರ್ನ ದಿನೇಶ್ ರೈಕುಲ್ ಯಕ್ಷಗಾನ ಕಲಾವಿದೆ ಇರ್ತಾರೆ ಈತ ನೆಟ್ಟು ಅಂಚಿನ ಕಾರ್ಯಕ್ರಮ ಆತು ನಿಂತು ತೊಜಪಾಲಿ ಏರಿಗೆ ತೊಜಪಾರು ಏರು ಆರ್ಥಿಕವಾದ ಪಿರವರಿದಿನ ಏತೋ ಕಲಾವಿದರುಳ್ಳೇರು ಏರೇ ಗುರ್ತೇರು ಮತ್ತು ಮಸ್ತ್ ಜನಕ್ಕೆ ಪ್ರಶಸ್ತಿ ಪುರಸ್ಕಾರಗಳು ಪ್ರತಿಕದಂಡು ಯಾನ ಬಣ್ಪನಿ ಯಕ್ಷಗಾನ ಅಕಾಡೆಮಿಲ ಕೆಲಸ ಮಸ್ತ್ ಮಲ್ತದಂಡು ಯಾನ ಬಣ್ಪನಿ ಈರ್ನ ನಿರೀಕ್ಷೆದಾದುಂಡು ವಾ ರೀತಿ ಆವುಡು ಒಂಜಿದಾದವಂಡ ನಂಗೆ ಸರ್ಕಾರದ ಮಟ್ಟೋಡು ಒಂಜಿ ಕಲಾವಿದರಿಗೆ ವಾ ರೀತಿದ ಒಂಜಿ ಯಕ್ಷಗಾನ ಒಂಜಿ ಪಾಪದ ಒಂಜಿ ಕಲಾವಿದೆ ಮಲ್ಪುನಾಂಡ ಒಂಜಿ ತಾಯಿನ ಒಂಜಿದಾಗ ಟಿಕೆಟ್ ಅಲ್ಲಿ ಒಂಜಿ ಟಿಕೆಟ್ ಆಟ ಮಲ್ಪೆ ಒಂಜಿ ಯಕ್ಷಗಾನ ಒಂಜಿ ಕಲಾರಂಗ ಒಂಜಿ ರಂಗಮಂಟಪ ಆವುಡು ಹೆಂಗೆ ಗೊತ್ತಿದ್ದಿಲ್ಲ ರಂಗಮಂಟಪ ಉಚಿತವಾಯಿನಂಚಿತ್ತ ಬಾರಿ ಪೊರ್ಲು ಸರ್ಕಾರದ ಮಟ್ಟದ ಯಕ್ಷಗಾನಗೊಂದೊಂಜಿ ರಂಗಮಂಟಪ ಆಯುಧಾದ ನೀವು ಕಷ್ಟ ಬಡೋದು ಆಟದ ಟಿಕೆಟ್ ಇದನ್ನು ಮಲ್ಪೆ ಆಯ್ಗದಲ್ಲ ಮಲ್ಪರೆ ಬಲ್ಲೆ ಒಂಜಿ ಬಡ ಕಲಾವಿದ ಆಯ್ನ ದುಂಬು ಪಿರೋ ತಿರಿಯೋ ನೋಡು ಸೀತಾರಾಮಣ್ಣ ಯಾನಿರಡಕ್ಕೆನ್ನು ಇರೊಂಜಿ ಹಿರಿಯ ಹಾಸ್ಯ ಕಲಾವಿದ ನೆಟ್ಟ ಹತ್ರ ಒಂಜಿ ಕಾಲಡು ಧರ್ಮಸ್ಥಳಟು ಯಕ್ಷ ಕೇಂದ್ರ ಐತಂಡು ನಾಟ್ಯಾಭ್ಯಾಸ ಕೇಂದ್ರ ಐತಂಡ 5 ಲಕ್ಷದ ಬತ್ತಿನಗಳು ಪೂರ ಪ್ರಬುದ್ಧ ಕಲಾವಿದರು ಬತ್ತೇರು ತಾಯಿದು ಬರಂದ ಇರ್ಲ ಪ್ರಬುದ್ಧ ಆತರ ಆಂಡ ಇತ್ತೆ ಸರ್ಕಾರದ ಮಟ್ಟಗೂ ಅಂಚಿತ್ತಿನ ಒಂಜಿ ಅಧ್ಯಯನ ಕೇಂದ್ರ ಬೋರ್ಡ್ ಅಂತ ಆಪುಜೇರಿ ಅವೇ ನಾನು ಐತ ಪಂಡ್ರೆ ಹೆಸರು ಮಲ್ತೀನಿ ಸಮರ್ಥ ಒಂಜಿ ಗುರುನು ಮಲ್ತದ್ದು ಐಕೊಂಜಿ ಸರ್ಕಾರದನೇ ಗುರು ಒಂಜಿ ಕಲಾ ಕೇಂದ್ರ ఆయన ಅರ್ಹತೆಯನ್ನು ಪರಿಗಣಿಸೋದು ರಡ್ಡತ್ತನ 3-4 ಜನ ಪ್ರಾಯಡು ಕಲ್ತಿನಾಗ ಸುಮಾರು ಜನ ಉಳ್ಳೇರು ಅದಕ್ಕೆ ಬೇತೆ ವಿಭಾಗಗಳು ಒಂಜಿ ಭಾಗವತಿಗೆ ಒಂಜಿ ನಾಟ್ಯ ಒಂಜಿ ಚಂಡೆ ಮೊದಲೇ ಇಂದು ನಮ್ಮ ದೇಶದ ಒಂಜಿ ನಮ್ಮ ಸರ್ವಾಂಗೀಣವಾಯಿನ ಶಿಕ್ಷಣ ಬೇತೆ ಬೇತೆ ನೇನು ಕೊರಡು ಬಣ್ಣಗಾರಿಕೆಗಳು ಒಪ್ಪು ವಸ್ತ್ರಾಲಂಕಾರ ಒಪ್ಪು ಆ ಕೇಂದ್ರಕ್ಕೆ ಪೊಗ್ಗುದ ಸವಿಯ ಸಾಚಿ ಅದು ಬಿದೈ ಅಂದು ದೇಪಂಡಿತ ನೀನಾಂಸದಾಗಲ್ಲ ಇರ್ತೂತಾರೆ ಅಂದು ಅಕುಂತಲ ಐಟಿ ಕಲ್ತಿನ ಪ್ರತಿಯೊಂದು ಕಲಾವಿದೆಲ್ಲ ಪಿಕ್ಚರ್ ಆಕ್ಟರ್ ಆಪಿ ನಾಟಕದ ಆಪಿ ಒಂದು ಆತು ತರಬೇತಿ ಉಪ್ಪು ನೈಟ್ ಬೇತೆ ಬೇತೆ ವಿಭಾಗಗಳು ನಮ್ಮ ಯಕ್ಷಗಾನ ಏರ ಒಂದು ಅಡ್ಡೆ ಹೆಜ್ಜೆ ಗೊತ್ತಿದ್ದಿನ ಕಲ್ಪದ ಐ ಗುರು ಆಪಿ ಐಕ ಆಯ್ನ ಸರ್ಟಿಫಿಕೇಟ್ ದಾದೊಂಡು ಅಲ್ಲಜ್ಜಿ ಅಂಚಿತ್ತಿನ ವ್ಯವಸ್ಥೆ ಸರ್ಕಾರದ ಎಡ್ಡೆ ವಿಚಾರ ಸೀತಾರಾಮಣ್ಣ ಕೊರಿಯರ ಬಾರಿ ಪೊರ್ಲುಡು ಆರಂಭದ ಇತ್ತವರೆ ಮುಟ್ಟೋಗ್ಲ ಜನಕಲಿಗೆ ಎಂಚಿನ ಯಕ್ಷಗಾನದ ಉಳೈ ಅತ್ತಂಡ ಐತ ಪಿದೈ ಇಪ್ಪೊನಂಚಿತ್ತನ ವಿಚಾರಣೆ ವಿಸ್ತೃತವಾದ ತೆರಿಪಾಯರೆ ಇವರಿಗೆ ಸಮಸ್ತ ವೀಕ್ಷಕ ಬಂಧುಗಳ ವತಿರ್ದು ಸೊಲ್ಮೆ ಸಂದೈತ ಮಲ್ಪಟ್ಟ ದುಂಬು ಅವರ ವಿಶೇಷವಾದ ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂಸ್ಥೆ ಈ ಕಾರ್ಯಕ್ರಮದ ಪ್ರಾಯೋಜಕತ್ವವನ್ನು ಅಕಲ ಪನವುದ ಬೇರಿತ ಅಂಗಡ್ದು ಈ ಪೊರ್ಲ ಕಂಠದ ಕಾರ್ಯಕ್ರಮ ಸಂಪನ್ನ ಒಂದುಂಡು ಅಂಚಾದ ಇನಿತ ತುಳುನಾಡ ಯಕ್ಷರಂಗ ಕಲಾವಿದರ ಪಣಪನಂಚತನ ಕಾರ್ಯಕ್ರಮಡು
ಯಕ್ಷಗಾನ ಪಣಪನಂಚಿತ್ತ ನೀಲಾಕಾಶುಡು ಮೆನ್ಕುನಂಚಿತ್ತಿನ ಪೊರ್ಲ ಕಂಠದ ಬೊಳ್ಳಿಯಿರು ಈರಿನ ಬದುಕು ಜೀವಮಾನದ ಕಡಕ್ಷಣವರೆ ಮುಟ್ಟೋಗಲ್ಲ ಈರು ಗಾಯತ್ರಿಡ ನಟ್ಟೊಂದಿತ್ತನಲ್ಕನೆ ಪರಿಪೂರ್ಣ ಆಯಸ್ಸುದೊಟ್ಟಿಗೆ ಆರೋಗ್ಯನ ಕೊರ್ದು ಮಾನಸಿಕ ನೆಮ್ಮದಿದೊಟ್ಟಿಗೆ ಇರ್ನ ಬದುಕು ಸಾಗಡೆ ಪಣಪನಂಚಿತ್ತನ ಹಾರೈಕೆನು ಇರ್ನ ಅಭಿಮಾನಿಯಾದ ಯಾನ್ಲ ಸಂದೈತ ಮಾಡ್ತೊಂದು ಇನ್ನಿತ ಕಾರ್ಯಕ್ರಮಗೂ ಇರೆಗೆ ಸಮಸ್ತ ವೀಕ್ಷಕ ಬಂದುಲ್ಲ ತಿಂದ್ರೆ ಮಲ್ಲ ಸೊಲ್ಮೇಲೆ ಯಾನ ಸಂದೈತ ಮಾಡ್ತು ಮಾತಾ ವೀಕ್ಷಕರಿಗಿಲ್ಲ ಬೊಕ ಇರೆಗಿಲ್ಲ ಏನು ಅನಂತ ಧನ್ಯವಾದ ನಡ್ಪದು ಈರಿನ ಒಟ್ಟು ಪೂರ ಈ ರೀತಿ ನಕಲಿ ಮಾತ್ರೆಗಿಲ್ಲ ಏನು ಸೊಲ್ಮೇನು ಸಂದ ನಿಖಲಿಗೆ ಮಾತ್ರೆಗಿಲ್ಲ ಯಾನ್ ನಂಬಿನ ಕಟೀಲ್ ದಪ್ಪೆ ಆಯುರ ಆರೋಗ್ಯ ಭಾಗ್ಯನು ಕೊರದು ಉತ್ತರೋತ್ತರ ಅಭಿವೃದ್ಧಿ ಹೊಂದಿಲಕ ಅನುಗ್ರಹ ಮಲ್ಪಡಬಂಡು ಎಲ್ಲವೂ ನಮಸ್ಕಾರ ತಿರುಪ ಹೊಂದಲೆ. ನಮಸ್ಕಾರ ವೀಕ್ಷಕ ಬಂಧುಗಳೇ, ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂದೈತ ಮಲ್ಪನಂಚಿತ್ತಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಬರೀ ವಿಶೇಷವಾಯಿನಂಚಿತ್ತನ ದಾಖಲೀಕರಣ ಕಾರ್ಯಕ್ರಮ ಯಕ್ಷ ರಂಗ ಕಲಾವಿದರು ಈ ಬಗೆಟ್ ಯಕ್ಷಗಾನ ಕ್ಷೇತ್ರಡು ಮೆನ್ಕಿನಂಚಿತ್ತಿನ ಯಕ್ಷರಂಗದ ಹಾಸ್ಯ ಕಲಾವಿದರಡವರಿ ಯಕ್ಷರಂಗದ ಚಾರ್ಲಿ ಚಾಪ್ಲಿನ್ ಗೌರವಾನ್ವಿತ ಸೀತಾರಾಮ್ ಕುಮಾರ್ ಕಟೀಲ್ ಮೇರೆನ್ ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ವತಿರ್ದು ಇತ್ತೆ ಗೌರವ ಮಲ್ಪನಂಚಿತ್ತನ ಪಡ್ತು. ನಮ್ಮೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವಾನ್ವಿತ ಪದುಕಿರು ಅಂಚನೆ ಉದಯವಾಣಿದ ಗೌರವಾನ್ವಿತ ಪತ್ರಕರ್ತೆರಾಯನಂಚಿತ್ತಿನ ನರೇಂದ್ರ ಕೆರೆಕಾಡು ನಮ್ಮೊಟ್ಟಿಗೆ ಉಳ್ಳೇರು ಇತ್ತೆ ನಿಖಲ ಮಹಾತಿರ್ನಲ ಸಮಕ್ಷಮಡು ಗೌರವಾನ್ವಿತ ಸೀತಾರಾಮ್ ಕುಮಾರ್ ಕಟೀಲ್ ಮೇರೆನ್ ಮಾನಾದಿಗೆ ಮಲ್ಪನ ಬರ್ತಾವ. ವೀಕ್ಷಕ ಬಂಧುಗಳೇ, ಬಾರಿ ಅದ್ಭುತವಾದ ನಮ್ಮ ತುಳುನಾಡದ ಯಕ್ಷಗಾನದ ಚಾರ್ಲಿ ಚಾಪ್ಲಿನ್ ಸೀತಾರಾಮ್ ಕುಮಾರ್ ಕಟೀಲ್ ಅರ್ನ ಬಾರಿ ಅದ್ಭುತವಾಯಿನಂಚಿತ್ತನ ಜೀವನಯಾನ ಪುಟ್ಟುಡ್ದು ಬತ್ತನ ಇದುವರೆ ಮುಟ್ಟುಗಲ ನಮ್ಮ ಪೂರ ಕೇಂಡ ಆರ್ನ ಪೊರ್ಲ ಸಂದೇಶಗಳನ್ನ ಕೇಂಡ ಆರ್ನ ಹಾಸ್ಯ ತುಣುಕುಳೇನು ಪುರ ಕೇಂಡ ಆತ ಮಾತ್ರ ತಂದೆ ನಮ್ಮ ಯಕ್ಷಗಾನದ ಉಳತಿರ್ಲದ ಬಗೆಟಿಪ್ಪುನಂಚಿತ್ತಿನ ಸಾಹಿತ್ಯಿಕ ನಡೆಲ್ಲ ಆರ್ನ ಬಗೆಟ್ ನಮ್ಮ ತಿರಿಯೊಂದು ಬತ್ತ ಅಂಚಿತ್ತಿನ ಕಾರ್ಯಕ್ರಮನ ಪೂರ ವೀಕ್ಷಣೆ ಮಲ್ತನಿಕ್ಲೆ ಅಂಚಿತ್ತಿನ ಕಾರ್ಯಕ್ರಮನ ವೀಕ್ಷಣೆ ಮಲ್ತನಂಚಿನಿಕ್ಲೆ ಮಾತೆರೆಗಳು ಕೂಡ ಸೊಲ್ಮೆ ಸಂದೈತ ಮಲ್ತೊಂದು ನೆನಪುದಿಲೆ ಒಂದು ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂಸ್ಥೆ ಸಂದೈತ ಮಲ್ಪನಂಚಿತ್ತನ ಕಾರ್ಯಕ್ರಮ ಕರ್ನಾಟಕ ಸರ್ಕಾರದ ಕಣಜ ಪಣಪನಂಚಿತ್ತನ ವೆಬ್ಸೈಟ್ ದಾಖಲಾಪನಂಚಿತ್ತನ ಕಾರ್ಯಕ್ರಮ ನಿಖಲ್ನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದಾಖಲೀಕರಣ ಕಾರ್ಯಕ್ರಮ ಇನ್ನಿತ ಈ ದಾಖಲೀಕರಣದ ಹೆಗ್ಗೆಗೆ ನಿಖಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದಿ ಒಂದುಳ್ಳೆ ಮಾತೆರೆಗಳ ಸೊಲ್ಮೇಲೆ